ತುಲೆ ಇತ್ತೆ ಅನ್ ಪಂದು ಕೊರ್ಪ್ಯಾನು ಎಲ್ಲೆ ಮನ್ಪುನಂಚಿನ ರಿಚುವಲ್ಸ್ದ ಇತ್ತೆ ನಮ್ಮ ವಿಶ್ವನುಂಡತ ಒಂಜಿ ಇರಕ್ಕೆ ಏನಿತ್ತೀರು 319 ಎಂಚ ಬರೆಪುಂಡು ದಾದ ಬರೆಪುಂಡು ತುಲೆ ಎನ್ನ ಲೆಫ್ಟ್ ಯಾನೊಂಜಿ ಐಫೋನ್ ದೆಪ್ಪೆರ್ಲ ಒಂಜಿ ರೀಸನ್ ಉಂಡು ಒಂಜಿ ಎಂಕ್ ಯೂಟ್ಯೂಬ್ಗು ಮೇನ್ ಬೋರ್ಡ್ ಇತ್ತಿನ ಐಫೋನ್ ಅತ್ತ ಪಂಡ ಕ್ಲಾರಿಟಿ ಎಡ್ಡೆ ಒಂದು ಪಂಡದು ಬಕ್ಕೊಂಜಿ ಎಂಕ್ ಐಫೋನ್ ದೆಪ್ಪೆರೆ ರೀಸನ್ ದಾದ ಪನ್ನಗ ಪ್ರತಿ ಒಂಜಿ ಮನುಷ್ಯಗೆ ಒಂಜಿ ಲೈಫ್ ಇನ್ಸಲ್ಟ್ ಆದ್ ಕೊಡ್ಗೆ ಇನ್ಸಲ್ಟ್ ಆಂಡನೆ ಆ ಪ್ರೋಗ್ರೆಸ್ ಆ ಒಂದು ಮಿತಿ ಬರ್ಪೆ ಅಂಚ ಎನ್ನ ಲೈಫ್ ಆತಿನ ಒಂಜಿ ಇನ್ಸಿಡೆಂಟ್ ಪನ್ಪೆ ಯಾನ್ ಫಸ್ಟ್ ಜಿಮ್ ಪೋಂದಿದ್ದೆ ಏರು ಮೇವು ಗೊತ್ತೀನಿ ಬಕ್ಕೊಂಜಿ ಮೂಜಿ 4 ಜನ ಒಂಜಿ ಅಕ್ಲಿನ ಒಂಜಿ ಮೀಟಾಯರ ಪಾಪ ಏರ್ಪೋರ್ಟ್ ದಿಂಚಿರ್ಕೊಂಡೊಂದುಲ್ಲೇರು ನಮ್ಮಂಜಿ ಅನಿತಾ ಮೇಡಮ್ ಮುರನೀರು ದಿಂಚ್ಕೊಂಡೊಂದುಲ್ಲೇರು ಪೋಯ್ನೆ ತಿಂಗಳು ಸುರ್ಮಂತದೇರು ವರ ತಿಕ್ಕಲೆ ಎಂದು ಯಾನಾರಡ ಪನೋಂದಿಲ್ಲ ಎನ್ನ ಗಾಡಿ ಬರಡು ಬಕ್ಕ ತಿಕ್ವೆ ಗಾಡಿ ಬರಡು ಅಂಚ ಎನ್ನ ಗಾಡಿ ಬತ್ತಿವಕ್ಕ ಫಸ್ಟ್ ಅರೇನ ಅನಿತಾ ಮೇಡಮ್ ಅರೇನ ಒಂಜಿ ಇಲ್ಲು ಹೊಸತು ಇಲ್ಲದೆ ಇದ್ದರಿಗೆ ಸೊ ಅಲ್ಪದ ಒಂಜಿ ವಾಸ್ತುದ ಒಂಜಿ ತೂಲೆ ಎಂದು ಪನೊಂದು ಇತ್ತೇರು ಸೊ ಯಾನ ಅರೇನ ಒಂಜಿ ನಿಕ್ಕಲ ಕೈಟ್ ಒಂಜಿ ಪಸೆ ಹಾಪುಣತ ಕಾಸು ಬೊಕ ಏರ್ನಲ ಬಗ್ಗೆ ಚಿಂತನೆ ಮನ್ಪೆರೆ ನಿಕ್ಲಿಗೆ ಪುಡ್ಸೊತ್ತು ಪೂಜಿ ಏಪಲ ಚಿಂತನೆ ಮನ್ಪೆರಲ್ಲಿ ಐತ ಬಗ್ಗೆ ಸಮರ್ಥನೆ ಮಂತದ ಲೈಫ್ ಎದುರು ಪೋಂದೆ ಪುಡು ಅಪಗ ಲೈಫ್ ಸಕ್ಸಸ್ ಆ ಮನುಷ್ಯ ಗೊತ್ತಾಂಡ ಏರು ಚಿಂತನೆ ಮಂತೊಂದು ಕುಲ್ಲು ಆಯಾವುಲೆ ಬೋಸ್ಕ ಏರು ಚಿಂತನೆ ಮಂತದ ಅವೇನು ಎದುರು ಮಂತ ಸಮರ್ಥನೆ ಮಂತೊಂದು ಜೀವನ ಎದುರು ಮಂತೊಂದು ಪೋಯ್ರ ಅಕುಲು ಪಾಸು ನಮಸ್ತೆ ಮಾತೆ ಇಂಚುಲ್ಲರು ಸೌಖ್ಯತ್ತ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ವ್ಲಾಗ್ಸ್ ಈ ಸಂಡೇ ಅಂಚೆ ಚಾತಪುರ ವರ ಸರಿ ಅಣ್ಣ ಕಾಂಡೆದ ನನ್ನೊಂಜಿ ಅಟಿಲ್ದ ವರ ಸರಿ ಸಂಡೇನ ಕುಂದ್ವಿ ಹಾಪುಡು ಮಾರೆ ಮಧ್ಯಾಹ್ನ ಮುಟ್ಟ ಕುಂದ್ವಿ ಹಾಪುಣಿ ಇಲ್ಲದನೆ ವರ ಸರಿ ಹಾಪುಡು ದಾದ ಗೊತ್ತನೆ ಇತ್ತೆ ಪಂದ್ರೆ ಪೊಪ್ಪಿನಿ ಮಸ್ತ್ ಜನ ಒಂದು ಇನ್ಸ್ಟಾಗ್ರಾಮ್ ಮೆಸೇಜ್ ಬಂತೀರು ಫುಲ್ ಮುಂಡೆಗೆ ರಿಚುವಲ್ ಪಂದು ಕೋರ್ಲೆ ಪಂಡದು ಅಂಚ ಸೊ ಎಲ್ಲೇ ಒಂಜಿ ಕೆಂಪು ಪುಣ್ಣಮೆ ದಿನ ಬರೋದು ಗೊತ್ತಾಂಡ ಲೂನಾರ್ ಎಕ್ಲಿಪ್ಸ್ ಅಂತ ಪನ್ಪೆರೇಕು ಸೊ ಐಕ್ ಆ್ಯಕ್ಚುಲಿ ಏಪಲ್ಲ ಉಂಡದು ಫುಲ್ ಮುಂಡೆಗೆ ಬೇಲಿ ಫುಡ್ ರಿಚುವಲ್ ಮನ್ಪುನ ಗೊತ್ತಾಂಡ ಆಂಡ ಎಲ್ಲದ ದಿನ ವೈಟ್ ಪೇಪರ್ಡ್ ರೆಡ್ ಇಂಕಡ್ ಬರೆದು ಕೊರ್ಪಿನ ಒಂಜಿ ಮೆಥಡ್ ಏನು ಪಂದು ಕೊರ್ಪೆನು ವೆರಿ ಪವರ್ಫುಲ್ ಬಕ್ಕ ಒಂದೇನೊಂಜಿ ನಿಕುಲು ಪಾಸಿಟಿವ್ ಥಾಟ್ಸ್ ಎನ್ನದೇ ಮನ್ಪುಲೆ ಐಡ್ದಕ್ಕ ಯಾನ ಎಂಚ ಮನ್ಪುನೊಂದು ಯಾನು ಪಂದು ಕೊರ್ಪೆನು ಅಂಚೆನೆ ಮನ್ಪುಲೆ ಬಕ್ಕ ಏರ್ನಲ್ಲ ಎಲ್ಲದ ಕೈತಲ್ ಬೀಚ್ ಪೂರ ಇತ್ತನಾಂಡ ಆ ಒಂಜಿ ಫುಲ್ ಮೂನ್ ಡೇಗ್ ಉಂಡತ ಒಂಜಿ ರಿಚುವಲ್ ಏನು ಪಂದು ಕೊರ್ಪೆನು ಅಂಚೆನೆ ಮನ್ಪುಲೆ ನಿಕುಲು ಒಂಜಿ ಪೊರ್ತುಗಂತನಾಗ ರಾತ್ರಿದ ಟೈಮ್ ಅಡಿ ಒಂದು ರಿಚುವಲ್ ಮನ್ಪುನ ಅಂಚಿನ ಒಂಜಿ ಎಡ್ಡೆ ಒಂಜಿ ಟೇಕ್ ಎ ಬ್ರೀತ್ ಇನ್ ಔಟ್ ಅಂಚ ಉಸಿರಾಟ ಮಿತ್ತುಕೊನೋಡು ಐಡ್ದಕ್ಕ ನಿಕ್ಲಿಗೆ ದಾದ ಬೋರ್ಡ್ ಹುತ್ತುಲ ಅವೇನಂಜಿ ಯೂಶುವಲೈಸ್ ಮನ್ಕೊಡು ಅವೇನ ನಿಕ್ಲಿಗೆ ಹಕೀಕತ್ಗೆ ರಿಯಾಲಿಟಿಗೆ ಬರ್ಪುಲಕ ಒಂಜಿ ಇಮ್ಯಾಜಿನ್ ಮಂತದ ತಿಕ್ಕಿಲಕನೆ ಪಣ್ಣದು ಒಂಜಿ ಖುಷೀಟ್ ಒಂಜಿ ಫೀಲ್ ಮನ್ಪೊಡು ನಿಕುಲು ಖುಷೀಟೆ ಫೀಲ್ ಮಂತದ ಐಡ್ದಕ್ಕ ಒಂದು ಉಂಡತ ಸಮುದ್ರ ಉಂಡತ ಸಮುದ್ರ ಪುರ ಐಟ್ ಒಂಜಿ 3 ಸಲ ಮುರ್ಕುದ ಲಕ್ಕಲೆ ನಿಕುಲು ಎನ್ನಿನ ಕಾರ್ಯ ಆಂಡ್ ಪಣ್ಣದು ರಿಲೀಸ್ ಮನ್ಪುಲಿ ಮಸ್ತ್ ಖುಷೀಟೆ ಲಕ್ಕಲೆ ಲಕ್ಕನಾಗ ನಿಕ್ಲೆಗೆ ಅವು ತಿಕ್ಕುಂಡು ಪಣ್ಣದು ನಿಕ್ಲೆಗೆ ಚೇಂಜಸ್ ನಿಕ್ಲೆಗೆ ಗೊತ್ತಾಪುನು ಅದ್ಭುತವಾಯಿನ ಅಂಚಿನ ಒಂಜಿ ಮಿರಾಕಲ್ ಆ ಒಂದೇ ಪೋಪುನು ಸೊ ಏನು ಪ್ರತಿ ಸಲ ಏನು ಪನ್ಪುನು ನಿಕ್ಲು ಎನ್ನನಾಗ ಒಂಜಿ ಪಾಸಿಟಿವ್ ಥಾಟ್ ಮಂತದೇ ಒಂದು ಮನ್ಪುಲಿ ಅಪ್ಪಗ ನಿಕ್ಲೆಗೆ ಯೂನಿವರ್ಸಲ ಬೇಗ ಕನೆಕ್ಟ್ ಆಪುನು ಬೇಗ ಈ ರಿಚುವಲ್ಸ್ ಬೇಗ ಎಫೆಕ್ಟ್ ಆಪುನು ಮುರಣ್ಣ ಕಮೆಂಟ್ಸ್ ಓದಿ ಅಂಜಿ ರಡ್ಡು ಜನತ 10 ಜನತ ಪಾಸಿಟಿವ್ ಕಮೆಂಟ್ಸ್ ಉಂಡು ರಡ್ಡು ಜನತ ಎಂಕ್ಲೇದಲ್ಲ ಎಫೆಕ್ಟ್ ಆತು ಜಿನ್ ಪಂಡೇರಿ ಪನ್ನ ಟೆಕ್ನಿಕ್ ಯಾನ್ ಪನ್ಪೇನು ನಿಕುಲು ಯಾನ್ ಕೋರ್ನ ಟೆಕ್ನಿಕ್ನು ನೋಡ್ಸುದಲಕ ಬರೆಯೊಂದು ಕೊಂಡು ಹಾಪುಜಿ ಪ್ರತಿ ಒಂಜಿ ಅಫರ್ಮೇಷನ್ ಬರೆಯನಗಲ ಐಕ್ ನಿಕ್ಲ ಫೀಲಿಂಗ್ಸ್ ಕೋರುಡು ನಿಕ್ಲೆಗೆ ಅವು ತಿಕ್ಕಿಲಕ ಪತ್ತಿಲಕ ಪಾಸಿಟಿವ್ ಥಾಟ್ ಕೊರುಡು ನಿಕುಲು ಯಾನ್ ಕೋರ್ನ ಒಂದೇನು ನೋಡ್ಸುದಲಕ ಬರೆಯೊಂದು ಕೊಂಡ ಎಫೆಕ್ಟ್ ಆಪುಜಿ ಬಕ ಯಾನೊಂಜಿ ಪನ್ಪೇನು ಒಂಜಿ ಅಪ್ಪೆಲ್ಲ ಒಂಜಿ ಪ್ರೆಗ್ನೆಂಟ್ ಆನಾಗ ಒಂಜಿ ಬಾಲೆ ಬರ್ರೆಲ್ಲ 9 ತಿಂಗಳು ತಾಗುನು ಗೊತ್ತಾಂಡ ಅಪ್ಪಗಪ್ಪಗ ನೀವು ಒಂಜಿ ಪ್ರೆಗ್ನೆಂಟ್ ಆಗಿಬಿಟ್ಟು ಟಪಕ್ಕಂದು ಡೆಲಿವರಿ ಆಪುಜಿ ಆ ಬಾಲೆ ಬರ್ರೆಲ್ಲ ಪುರ್ಲ ಕಂಟು ಆರೋಗ್ಯವಾದ ಬರ್ರೆಲ್ಲ 9 ತಿಂಗಳು ಬೋಡು ಸೊ ನಿಕುಲ್ ಮನ್ಪುನಂಚಿನ ಡಿವೈನ್ ಟೈಮಿಂಗ್ ಬೈಚಿಂದೇನಲ್ಲಿ ಫಸ್ಟ್ ನೆಗೆಟಿವ್ ಥಾಟ್ ಮಂತನಾಡ ನಿಕ್ಲಿಗೆ ಎಫೆಕ್ಟ್ ಆಪುಜಿ ಯಾನ್ ಕೊರ್ಪುನ ಸ್ವಿಚ್ ವರ್ಡ್ ಅವಡು ಅತ್ತು ನಾಡ ಯೂನಿವರ್ಸ್ದ ಕೆಲವು ಲಾ ಆಫ್ ಅಟ್ರಾಕ್ಷನ್ ನಂಬರ್ಸ್ ಅವಡು ಅವೇನು ಮನ್ಪುನಾಗ ನಿಕುಲು ಕಂಪ್ಲೀಟ್ ಅದು ಬಿಲೀವ್ ಮನ್ಪುಡು ಯೂನಿವರ್ಸ್ಗೆ ಸರೆಂಡರ್ ಅವಡು ಐದಕ್ಕ ಈ ಒಂಜಿ ಸ್ವಿಚ್ ವರ್ಡ್ನು ಮಂತೊಂದು ಪೋಡು ನಿಕುಲು ಪೂರೆಲ್ಲ ಬರೆಪೆರ ನಿಕುಲು ಬರೆಯೊಂದು ಪೋಂಡಾಂಡ ಎಫೆಕ್ಟ್ ಆಪುಜಿ ಒಂಜಿ ರಡ್ಡು ಜನ ಪಂಡೇನೆ ನಿಕ್ಲೆಗೆ ಎಫೆಕ್ಟ್ ಆಯ್ಜಿ ಪಂಡದು ನಿಕುಲು ಏತು ದಿನ ಅವೇನು ಕಂಟಿನ್ಯೂ ಮಲ್ದಾರಂದು ಪಂತಿಜ ರೈಟ್ ಮೆನ್ಷನ್ ಮಲ್ದಿಜ ರಡೇ ಜನ ಪಂತಿ ನಿಕ್ಲೆಗೆ ಎಫೆಕ್ಟ್ ಆತಜಿಂದು ಅಂಚಿನಕುಲು ಹೊರ ಪಾಸಿಟಿವ್ ಕಮೆಂಟ್ಸ್ ಮಾಡ್ದಿರತ್ತೆ ಇಂಕ್ಲೆಗೆ ಎಫೆಕ್ಟ್ ಆತನ 555 ಟೆಕ್ನಿಕ್ ಆತನಿಗೆ ಕೆಲದಕ್ಲೆ 369 35 ಡೇಸ್ ಆತನಿಗೆ ಅಕ್ಲಂಬ್ರ ಕಮೆಂಟ್ಸ್ ತೂಲೆ ನಿಕ್ಲೆಗೆ ಇಷ್ಟೆತ್ತು ನಾಡ ಅಕಲ ಕಮೆಂಟ್ಸ್ ಬೋದು ಅಕಲ ಕೇಳಲಿ ಏತು ದಿನ ನಿಕ್ಲೆ ರಿಸಲ್ಟ್ ಬರ್ತನು ಎಂಚ ಮಲ್ತಾರೆ ಅವು ಪೂರ ಅಕಲ ಕೇಳಲಿ ಎನ್ನ ಕಮೆಂಟ್ಸ್ ಬರ್ಪಿರತ್ತೆ ಅಕಲ ಕೇಳಲಿ
ಅಪ್ಪ ಅವ್ರು ಪನ್ಪೇರು ದಯಪಂಡ ದಾದ ಗೊತ್ತುನ ಒಂದು ಪ್ರತಿ ಒಂದು ವಿಷಯ ಅಲ್ಲ ನಿಕ್ಲಿಗೆ ಒಂದು ರಿಸಲ್ಟ್ ಬರೋಡಂಡ ಐತ ಮಿತ್ತ 100% ಟ್ರಸ್ಟ್ ದಿವರು ಟ್ರಸ್ಟ್ ಇಚ್ಚಿನಾಡ ಓಲ ಮನ್ಪೆರ ಹಾಪುಜಿ ಬೊಕ ಯಾನ್ ಪನ್ನ ಕುಟ್ರ ನಿಕ್ಲಿಗೆ ಎಫೆಕ್ಟ್ ಆಗಿನಾಡ ಏನನ್ ಬ್ಲೇಮ್ ಅನ್ಪೋಚಿ ಎತೋ ಜನತೆ ಅನ್ ಪ್ರತಿ ಸಲ ಸ್ಕ್ರೀನ್ ಶಾಟ್ ಹಾಕೋದು ಉಮ್ಮಂತೊಂದು ಉಳ್ಳೆ ಅನ್ ಬೊಕೊಂಜಿ ಕೊಂಜೋಲ ಹೆಂಗ್ ಇನ್ಸ್ಟಾಗ್ರಾಮ್ ಮೆಸೇಜ್ ಮಂತದ್ದು ಇತ್ತು ಬೊಕ್ಕ ಅವು ಕೊಂಜು ಡಿಲೀಟ್ ಮಂತಂದು ದಾದ ಗೊತ್ತು ನನ್ನ ಹಸ್ಬೆಂಡ್ ರಿಯಲ್ ಎಸ್ಟೇಟ್ಗೆ ಯಾನ್ ಪನ್ನ ಸ್ವಿಚ್ ವರ್ಡ್ ಅವು ಕೂಡ ಫಾಲೋ ಮಂತಂದು ಇತ್ತೇರಿಗೆ ಅವ್ರನ್ನ ಫಸ್ಟ್ದಲ್ಲ ಒಂದು ಎಡ್ಡೆ ಕಮಿಷನ್ ಬತ್ತನ್ಗೆ ಹೇಳ್ದಕ್ಕ ಬಕ್ಕೊಂಜಿ ರಿಯಲ್ ಎಸ್ಟೇಟ್ ಒಂಜಿ ಬಿಸ್ನೆಸ್ ಅವು ಡೀಲ್ ಆಂಡ್ಗೆ ಥ್ಯಾಂಕ್ಸ್ ಅಕ್ಕ ಅಂದ್ಕೊಂಡಿರು ಬಕ್ಕ ಕೆಲದಕ್ಲೆ ಒಂಜಿ ನಮ್ಮ ಸ್ಕ್ರೀನ್ ಶಾಟ್ ತೆತ್ತುದವೇನು ನಮ್ಮ ಕಮ್ಯುನಿಟಿ ಪೋಸ್ಟ್ ಪಾಡುವ ಪಂಡದು ಒಂದು ಉಪ್ಪುಂಡು ಕೊಂಚ ಹೇಳ್ದಕ್ಕ ಯಾನು ರಿಪ್ಲೈ ಮನ್ಪರ ಅಂದ ಫೋನಾಗ ಅವು ಡಿಲೀಟ್ ಆಗ್ತನು ಮಲ್ಲೇಜಿ ಕೆಲದಕ್ಲೆಗೆ ಇಷ್ಟ ಕೆಲದಕ್ಲೆಗೆ ಇಷ್ಟ ಒಪ್ಪುಂಡು ಎಂಗಲ ಪುದರ್ ಪನ್ನಾಡು ಎಂಕ್ಲೆಗೆ ಹಾಕ್ತೀನಿ ಪನ್ನಾಡು ಪಣ್ಣದು ಕೆಲದಕ್ಲೆಗೆ ಇಷ್ಟ ಒಪ್ಪುಜಿ ಅವು ದಾದ ಮನ್ಪೆಲ್ಲ ಅಪ್ಪುಜಿ ಬಟ್ ಅರೆಗೆ ರಿಸಲ್ಟ್ ಬೈದನು ಆರು ಪಂಡಿರು ಹೆಡ್ ರಿಸಲ್ಟ್ ಬೈದನು ಹೆಂಗೆ ಕಂಚದ ನನ್ನ ಹಸ್ಬೆಂಡ್ಗೆ ಒಂದು ಐಟ್ ಪಾಸ್ ಆಂಡು ಡೀಲ್ ಆಂಡು ಅರೆಗೆ ಕಾಸು ತಿಕ್ಕಣಂದು ಪಂಡಿರು ಸೊ ಹಿಂಗೆ ಪಾಸಿಟಿವ್ ಫೀಡ್ಬ್ಯಾಕ್ ತಿಕ್ಕಣು ಆರು ಡಿಲೀಟ್ ಮನ್ಪುನ ಬಿಡ್ಪುನ ವರ್ನೆಸ್ಟ್ ಆಂಡ್ ಎಂಕ್ ಬಡಿತಿಂದ ಅದು ಗೊತ್ತುನ ಪಾಸಿಟಿವ್ ಫೀಡ್ಬ್ಯಾಕ್ ಗೊತ್ತಾಂಡ ಸೊ ಅಂಚೆ ಕೆಲದಕ್ಲೆಗೆ ಎಫೆಕ್ಟ್ ಆತಜಿಂದ ಖಾಲಿ ರೆಡಿ ಜನ ಮನೆ ಎಂಕ್ಲಿಗೆ ಎಫೆಕ್ಟ್ ಆತಜಿಂದ ದೇಪಂಡ ಕೆಲದಕ್ಲು 369 ಇಡು ಕಾಂಡ ಮೂಜಿ ಸಲ ಬರೆದು ಉಪ್ಪೇರು ಒಂಜಿ ವರ್ಡ್ನು ಮಧ್ಯಾಹ್ನ ಮರತು ಒಪ್ಪೇರು ಕೂಡ ಬೈಯನಾಗ ಬರಪೇರು ಅವು ಆಪುಜಿ ದಯಪಣ್ಣ ಅಫರ್ಮೇಷನ್ ಬರೆಪೋನ್ ದಯಪಣ್ಣ ಅವು ನಿಕ್ಲ ಮೈಂಡ್ ಅಚ್ಚಾದು ಉಪ್ಪೇರು ಪಾಸಿಟಿವ್ ಥಾಟ್ಸ್ ಅಚ್ಚಾದು ಉಪ್ಪೇರು ಅಂದು ಬರೆಪೋನ್ 369 ಕಾಂಡೆ ಮೂಜಿ ಸಲ ಮಧ್ಯಾಹ್ನ ಆಜಿ ಸಲ ರಾತ್ರಿ ಒರ್ಮ ಸಲ ಅನ್ನದು ಬರೆಪೋನ್ ಅವು ಅಫರ್ಮೇಷನ್ ಉಂಡತ ನಿಕ್ಲ ಪಾಸಿಟಿವ್ ಥಾಟ್ಸ್ ಕೊರ್ರೇನೆ ಬರೆಪೋನ್ ಕೆಲದಕ್ಕೂ ಕಾಂಡೆ ಬರೆಪೇರು ಮಧ್ಯಾಹ್ನದ ಮರತು ಹೋಗ್ಪೇರು ಈಜಿನ ಮಧ್ಯಾಹ್ನ ಮರೆದು ಉಪ್ಪೇರು ರಾತ್ರಿ ಮರತು ಹೋಗ್ಪೇರು ಅಂಚೆತ್ತು ನಾನು ಆಪುಜಿ ಸೊ ಅಂಚ ಸೊ ನಿಕ್ಲಿಗೆ ಏರೆಗೂ ಎಫೆಕ್ಟ್ ಆಗ್ತಿದ್ದಿಲ್ಲ ಅಕ್ಕಳು ಕಂಪ್ಲೀಟ್ ಆದ ಟ್ರಸ್ಟ್ ಬಂತದ್ದು ಮನ್ಪುಲೆ ನಿಕ್ಲಿಗೆ ಎಫೆಕ್ಟ್ ಬರ್ಪಿನ ಗೊತ್ತಾಪುನು ಇಂಚಿನ ಪುರ ಚೇಂಜಸ್ ಹಾಕುನು ಪಂಡದು ನಿಕ್ಲಿಗೆ ಗೊತ್ತಾಪುನು ಅಂಚ ಸೊ ಎನ್ನ ಇತ್ತೊಂಜಿ ರಪ್ಪೊಂಜಿ ಅನ್ನ ಅಟ್ಲಿ ಮನ್ಪೆ ಮೇರೊಂಜಿ ಅಲ್ಪಕ್ಕಳು ಒಂದು ಕಂಪೆನಿದ ಅಕಳ ಸ್ಟಾಫ್ನ ಅಕಳ ಪಾತಿರ ಒಂದಿಲ್ಲೇರು ಇತ್ತೆ ಒಂಜಿ ಕಜುಪು ಒಂಜಿ ದಾದ ಮನ್ಪುಂದು ಅವು ಒಂಜಿ ಮಂಡೆ ಚೆಂಕ್ ಬೊಕ ದಾದ ಗೊತ್ತುನ ಎನ್ನ ಬಿಸಲ ಮುರಣಿ ಕಂದೆದ ಸೂಪರ್ ಆಪುನು ಕಜುಪುರ ಯಾನ್ ಬಿಸಲೆಡೆ ಮೀನು ಬೊಕ ಚಿಕನ್ ಮಟನ್ ಪುರ ಯಾನ್ ಬಿಸಲೆಡೆ ಮನ್ಪುನು ಅಂಚ ಬೊಕ ಏರೆಗ್ಲ ಗೊತ್ತಿತ್ತಿನ ಪನ್ಲೆ ಅವು ಬಿಸಲದ ಎಂಕ್ ಬಿಸಲದ ಆತು ನಾಲೆಜ್ ಇಜ್ಜಿ ಯಾನ್ ಇಂಚ ಗೊತ್ತ ಸ್ಟಾರ್ಟ್ ಮಾಡ್ತೀನಿ ಬಿಸಲದ ಯೂಸ್ ಮಾಡ್ತಾರೆ ಅವು ಲೈಟ್ ಉಂಡದ ಅವು ಒಂಥರ ಕಪ್ಪು ಕರಂಚಿಲಾಗ ಆತನು ಅವು ದ್ಯಾಗಂದು ನಿಕ್ಲು ಪನ್ಲೆ ಏರ್ಲ ಬಿಸಲೆಡು ಒಂದು ಏರು ಉನ್ಮಂತೊಂದುಲಾರು ಅಟಿಲ್ ಮಂತು ಅಕ್ಲು ಒಂಜಿ ಪಲ್ನೆ ಎನ್ನ ಬಿಸಿಲದ ನಡುಟು ಒಂಜಿ ಕಪ್ಪು ಕರಂಚಿಲಾಗ ಆತನು ಹಾಗೆ ಮೇರು ಅನ್ಪಿನಿ ಉಂದುಂಡದ ನೀರುಳ್ಳಿ ಪುರ ಬಾಡವನು ಪುರ ಅವು ಕೂಡ ಒಂದೇಟು ಪ್ಯಾನ್ ಇಡು ಮನ್ಪು ನಾನ್ ಸ್ಟಿಕ್ ಪ್ಯಾನ್ ಇಡು ಮನ್ಪು ಬೊಕ್ಕ ನೆಟ್ಟು ಬೇಪವನ ಪುರ ನೆಟ್ಟುದಿಲ್ಲ ಐಟೆ ಈ ಫ್ರೈ ಮಂತೊಂದಿತ್ತು ನಾವು ಕರಂಚಿನೊಂದು ಅನ್ಪೇರು ಹಿಂಗೆ ಗೊತ್ತಜ್ಜಿ ಯಾಕೆ ನಿಗಳಕ್ಕೆ ಏನೊಂದಿಲ್ಲ ಏರ್ಲ ಬಿಸಲಡ್ ಮಂತೊಂದಿತ್ತು ನಾವು ಅಣ್ಣಕ್ಕೆ ಏನೊಂದಿಲ್ಲ ದಯ ಗೊತ್ತುನ ಬಿಸಲದ ಹೆಂಗೆ ಮಸ್ತ್ ಇಷ್ಟ ಟೇಸ್ಟ್ ಆಪುನ್ ಗಜು ಪಂಚ ಸೊ ಓಕೆ ಯಾನೊಂಜಿ ಅಟಿಲ್ ಮನ್ಪೆ ಕಜಿಪ್ ಮನ್ಪೆ ತೆನು ಉಪ್ಪಾಂಡೆನ್ನ ಕಜಿಪ್ ಮಂತದು ಬಕ್ಕೊಂಜಿ ಒಂಜಿ ಕುಂಟಾರ್ದೆರ್ ಪೋಯರಂಡು ಕೆದು ಬರಿ ಕತ್ತು ವಾಷಿಂಗ್ ಮಿಷಿನ್ ಕುಂಟು ಮಾಡ್ರ ಗೊಪ್ಪೇನ ಕುಂಟು ಒಂಜಿ ವಾಶ್ ಆದ ಇವಕ್ಕ ಬಕ್ಕೊಂಜಿ ನಿಕ್ಲಿಗ ಒಂಜಿ ರಿಚುವಲ್ ಎಲ್ಲದ ರಿಚುವಲ್ ಒಂಜಿ ಬಂದು ಗೊಪ್ಪೇನ ಅಂಚೆನೆ ಮನ್ಪುಲೆ ಓಕೆ ಬಕ್ಕೊಂಜಿ ಅನ್ನು ಪನ್ಪಿನಿ ಕಾಂಡೆ ಲಕ್ಕಿ ಬೆಟ್ಟಿಗೆ ಏರ್ಪುರ ಕಾಂಡೆ ಲಕ್ಕಿ ಬೆಟ್ಟಿಗೆ ಮೊಬೈಲ್ ತುಪ್ಪರದ ಒಂಜಿ ಇಂಚ ಅಟೆಂಡೆನ್ಸ್ ಕೊರಲಿ ಕಮೆಂಟ್ಸ್ ಮಾಡಲಿ ಏರ್ ಲಕ್ಕಿ ಬೆಟ್ಟಿಗೆ ಒಂಜಿ ರಪಕ್ಕ ಅನ್ಬೋದು ಮೊಬೈಲ್ ತುಪ್ಪಿರೋದು ಮೊಬೈಲ್ ತೂಚಿ ಯಾನ್ ಪನ್ಪಿನಿ ಇಟ್ಲೇ ಫಸ್ಟ್ ಲಕ್ಕಿ ಬೆಟ್ಟಿಗೆ ಲಕ್ಕದೊಂಜಿ ದೇವರಿಗೆ ಒಂಜಿ ಗ್ರ್ಯಾಟಿಟ್ಯೂಡ್ ಮನ್ಪುಲೆ ಧನ್ಯವಾದ ಮನ್ಪುಲೆ ಕುಡೊಂಜಿ ದಿನ ಕೊರ್ನೆಕ್ ಹೆಲ್ದಿ ಆದ ಕುಡೊಂಜಿ ದಿನ ಕೊರ್ನೆಕ್ ಗ್ರ್ಯಾಟಿಟ್ಯೂಡ್ ಮನ್ಪುಲೆ ಬಕ್ಕೊಂಜಿ ಪಾಸಿಟಿವ್ ಥಾಟೇ ಎನ್ನಲೆ ಯಾನು ಪೂರ ಪ್ರತಿ ಒಂಜಿ ಎನ್ನ ಲೈಫ್ ಆಪಿನಂಚಿನ ಅತ್ಯದ್ಭುತವಾದ ಮಿರಾಕಲ್ ನಾನು ಆಹ್ವಾನ ಮಂತೊಂದಿಲ್ಲ ಎನ್ನ ಲೈಫ್ ಪ್ರತಿ ಒಂಜಿ ತುಲೆ ಎಂಕ್ ಪನ್ನಗನೆ ಒಂಥರ ಪಾಸಿಟಿವ್ ವೈಬ್ರೇಷನ್ ಬರೋದುಂಡು ಎನ್ನ ಲೈಫ್ ಪ್ರತಿ ಒಂಜಿ ಮಿರಾಕಲ್ ಉಂದೆ ನಾನು ಆಹ್ವಾನ ಮಂತೊಂದಿಲ್ಲ ಬೊಕ ಎನ್ನ ಲೈಫ್ ಯಾನು ಪ್ರತಿ ಒಂಜಿ ಆನಂದದ ಕ್ಷಣ ನಾನು ಅನುಭವಿಸೋದಿಲ್ಲ ಅದಕ್ಕೋಸ್ಕರ ಇರಿಗೆ ಒಂಜಿ ಥ್ಯಾಂಕ್ ಯು ನ್ಯೂಸ್ ಪಂಡ್ಲಿ ಅಲ್ಪಡ್ದು ಸ್ಟಾರ್ಟ್ ಮಾಡ್ಲಿ ಸರಿ ಕೈನು ಇಂಚ ಬೆಚ್ಚ ಅಂಕ್ಲಿ ಬೆಚ್ಚಂದು ಇಂಚದು ಅಲ್ಪಡ್ದು ಲಕ್ಲಿ ಐಡ್ದಕ್ಕೆ ಬಡಿತ ಮೊಬೈಲ್ ತೂಲಿ ಒಂದು ಚೇಂಜಸ್ ಗೊತ್ತಾಗ್ತು ನಿಕ್ಲಿಗೆ ಬೊಕ್ಕ ನಿಕ್ಲೆ ಕೂಲೆ ಖುಷಿ ಟೆಪ್ಲೆ ಇಡೀ ದಿನ ಖುಷಿ ಟೆಪ್ಲೆ ಪಾಸಿಟಿವ್ ಎನ್ನಲಿ ಬೊಕ್ಕ ಏರ್ಲ ಪಾಸಿಟಿವ್ ನೆಗೆಟಿವ್ ಅದು ಪಾತೆ ನಾನು ಐತ ಬಗ್ಗೆ ತರಬೇತಿ ಮನ್ಪೋಚಿ ಏರ್ಲ ನೆಗೆಟಿವ್ ಪಾತೆ ನಾನು ಆನ್ ದಿ ಸ್ಪಾಟ್ ಟಕ್ಕಂಗೆ ಆನ್ಸರ್ ಕೊರ್ಲೆ ಬೊಕ್ಕ ಐತ ಬಗ್ಗೆ ಎನ್ನೋಚಿ ಅಂಚ ಎಂಕ ಎನ್ನ ಇಂಜಿನ ಗೊತ್ತುನ ಎನ್ನ ಇಂಜಿನ ಗೊತ್ತಿದೆ ಯಾನು ಪನ್ಪುನಗ್ಲ ನೆಗೆಟಿವ್ ಪನ್ಪುನಗ್ಲ ಪೂರಕ್ಕೆ ಏನು ಅಣ್ಣ ಮನ್ಪುನ ಯಾನು ಎನ್ನ ಆತ್ಮಗೂ ತಕ್ಕ ಏನು ಮನ್ಪು
ಗೊತ್ತನ ಬಕ್ಕೊಂಜಿ 2 ಜನ ಪಂಡೇರು ಪಾಪಕ್ಕಲು ಎಡ್ಡೆನ ಕಾಂಪ್ಲಿಮೆಂಟ್ಸ್ ಕೊಡ್ತಾರೆ ಎಡ್ಡೆಂಡು ಅಕ್ಕ ಡ್ಯಾನ್ಸ್ ಇರ್ನ ಎನ್ನೊಂಜಿ ಶಾರ್ಟ್ಸ್ ಇದೆ ಬಾರಿ ಸಮಯದ ಡ್ಯಾನ್ಸ್ ಮಾಡ್ತೀನಂತ ಅಂಚ ಸೊ ಎಡ್ಡೆಂಡು ತೋರಲ್ಲ ಒಂತಿ ಸಪುರಲ್ಲ ಎಂದು ಎನ್ನೊಂಜಿ ಪಂಚಿನಗುಲೆಗೆ ಬಂದು ಯಾನ ಒಂದೇಟೆ ನಿಕ್ಲೆಗೆ ಯಾನು ಬ್ಲೇಮ್ ಅನ್ಪುನಂತೆ ಯಾನು ಖುಷಿಟೆ ಬಂದ್ಪಿನಿ ನಿಕುಲ್ ವರ ಎನ್ನೊಂಜಿ 9 months ಬ್ಯಾಕ್ದೊಂಜಿ ಶಾರ್ಟ್ಸ್ ಲೈಟ್ ಯಾನು ಇಂಚೋಲೆ ಸಪೂರಲ್ಲೇ ಬಂಜಿಪುರ ದಾಲೇಜಿ ಸಪೂರನಿಲ್ಲೆ ಡ್ಯಾನ್ಸೇ ಜಾಸ್ತಿ ಅನ್ ಕೊರೊಂದಿತ್ತೀನಿ ನಾನು ಬೊಕ್ಕ ಕೋಡೆಲ್ಲ ಡ್ಯಾನ್ಸ್ ಕೊರೆ ಕಾರಣ ಪಣ್ಣ ಎನ್ನ ಒಂಜಿ ಬ್ಯಾಂಗ್ಳೂರ್ ದಮ್ಮ ಒಂಜಿ ರಿಕ್ವೆಸ್ಟ್ ಮಂತೊಂದುಲ್ಲೇರು ದೀಪ ದಯಮಾಡಿ ಒಂದು ವಾರದಲ್ಲಿ 2 ಡಾನ್ಸ್ ಮಾಡು ಡ್ಯಾನ್ಸ್ ಮಾಡಿದರೆ ನಿಮ್ಮದು ಬಾಡಿ ಸ್ವೆಟ್ ಆಗಿ ಕೂಡ ಸ್ವಲ್ಪ ಸಪೂರ ಆಗ್ತೀನಿ ಡ್ಯಾನ್ಸ್ ಮಾಡ್ಕೊಂಡು ಸೊ ಅವ್ರನ್ನ ರಿಕ್ವೆಸ್ಟಿಗೆ ಅನ್ ಕೋಡೆ ಡ್ಯಾನ್ಸ್ ಮಾಡ್ತೀನಿ ನಾನು ಅವು ಬಕ್ಕ ಯಾನು ಜೀನ್ಸ್ ಯಾನು ಆಲ್ರೆಡಿ ಯಾನು ಪ್ರಾಡೊಂದೇ ಇಲ್ಲ ಯಾನು ಯಾಂತಲ್ಲ ಹೊಸತ್ತು ಜೀನ್ಸ್ ಬಾಡ್ದು ಮನ್ಪುನತ್ತು ದಯಪಣ್ಣ ಎನ್ನ ಕಾಲೇಜ್ ಟೈಮ್ ಹಿಡಿದು ಪತ್ತಿವೆ ಇತ್ತೆ ಮುಂತ ನಾನು ಜೀನ್ಸ್ ಬಾಡ್ವೆ ಓಕೆ ಸೊ ಅಂಚ ಬಕ್ಕ ಯಾನು ಶಾರ್ಟ್ಸಿಗೆ ಮಾತ್ರ ಏನು ಜೀನ್ಸ್ ಜಾಕೆಟ್ ಪೂರ ಪಾಡುವೆನು ಬಕ್ಕ ಒಂದಿಟ್ಟು ಔಟ್ಸೈಡ್ ಪೋನಾಗ ಹಸ್ಬೆಂಡ್ ಒಟ್ಟಿಗೆ ಪೂರ ಪೋನಾಗ ಏನು ಪಾಡಿದೆ ಜಸ್ಟ್ ಏನು ರೀಲ್ಸ್ಗೆ ಮಾತ್ರ ಏನು ಪಾಡುವೆನು ವೆಸ್ಟರ್ನ್ ಔಟ್ಫಿಟ್ ಮಲ್ಪೆ ಜೀನ್ಸ್ ಪಾಡುವೆನು ಲಾಂಗ್ ಕುರ್ತದೊಟ್ಟಿಗೆ ಜೀನ್ಸ್ ಪಾಡುವೆ ಅಂಡ್ ಏನು ಟೀ ಶರ್ಟ್ ಪೂರ ಪಿದೈಡು ಪಾಡುಜೇನು ಜಸ್ಟ್ ರೀಲ್ಸ್ಗೆ ಮಾತ್ರ ಏನು ಪಾಡು ದೇರ್ಪಣ್ಣದಾದ ಗೊತ್ತಿನ ಫುಲ್ಲು ನಮಗೆ ಗಾಂಧಿ ಅದು ರೀಲ್ಸ್ ಇಡು ತೂಪೇರಾಪುಜಿ ಎಂಕ್ಲು ವೆಸ್ಟರ್ನ್ ಎಂಕ್ಲು ಯೂಟ್ಯೂಬರ್ ಪನ್ನಿ ಮತ್ತು ಎಂಕ್ಲಿಗೆ ಪ್ರತಿ ಒಂಜಿ ಡ್ರೆಸ್ಸಿಂಗ್ ಮನ್ಕೊಡೆ ಹಾಕೊಂಡು ಇಜ್ಜಿ ನನ್ನ ತೂಪಿನಕ್ಲಾಗಿಲ್ಲ ಗಾಂಧಿ ಬೀಸ್ಲಕ್ಕಿತ್ತು ನನ್ನ ಏರಿಯಾಗಲಿ ಇಷ್ಟ ಹಾಪಿರಿ ಸೊ ಯಾನು ಡ್ರೆಸ್ಸಿಂಗ್ ಯಾನು ಪೂರ ಟೈಪ್ದು ಮನ್ಪೆ ಬೊಕ್ಕ ಯಾನು ಫಸ್ಟ್ ಲಂಚಿನ ಎನ್ನ ಟೀನೇಜ್ ಹಿಡಿದು ಪತ್ತಿನ ಮ್ಯಾರೇಜ್ ಏನು ಮುಟ್ಟಲ್ಲ ವೆಸ್ಟರ್ನ್ ಸ್ಟೈಲ್ ಏನು ಡ್ರೆಸ್ ಪಾಡು ನಿಂತೀನಿ ಉಂದುದಲ್ಲ ಹೊಸತ್ತುದಲ್ಲ ಉದ್ಭವ ಏನತ್ತು ಎನ್ನ ಕುಡೊಂಜಿ ಸಲ ನಿಕ್ಲಿಗೆ ಒಂಜಿ ಎಲ್ಲಿ ಅಪ್ಪನಾಗದ ಪೊಟ್ಟದುಕ್ಕವೆ ಎಲ್ಲಿ ಅರ್ದು ಪತ್ತಿನ ಇತ್ತೆ ಮುಟ್ಟಲ್ಲ ಎನ್ನ ವೆಸ್ಟರ್ನ್ ಸ್ಟೈಲ್ ಡ್ರೆಸ್ ಪೂರ ಅಂಚ ಪಸತ್ತು ಏರೆಲ್ಲ ತೂದು ಪತ್ತದು ಅಂಚತ್ತು ಎನ್ನ ದಿಂಚ ತೂಯಿನಕ್ಲಿಗೂ ಗೊತ್ತು ನನ್ನ ಡ್ರೆಸ್ಸಿಂಗ್ ಸ್ಟೈಲ್ ಅಂಚ ಸೊ ಆರು ಪಂಡೇರು ಒಂದು ಸಪುರಲ್ಲಿ ಪಕ್ಕಲ ಒಂದು ತೆಡ್ಡೆ ಹಾಪಿನದ್ದು ತುಲೆ ನಮ್ಮ ಬೋರ್ಡುಂದಿ ಸಪುರ ಹಾಪಿನತ್ತು ಬೋರ್ಡುಂದಿ ತೋರ ಹಾಪಿನತ್ತು ಟೆನ್ಷನ್ ಪೂರ ಉಪ್ಪುನಾಗ ಡಿಪ್ರೆಷನ್ ಉಪ್ಪುನಾಗ ಫೈನಾನ್ಷಿಯಲ್ ಪ್ರಾಬ್ಲಮ್ ಉಪ್ಪುನಾಗ ಆಟೋಮ್ಯಾಟಿಕ್ ನಿಕ್ಲು ದಾಲ ಟ್ಯಾಬ್ಲೆಟ್ ದಿತ್ತು ನೋಡುದು ನಿಜ್ಜಿ ಅಲಕ್ಕ ಬಚ್ಚುವರು ಅಂಚೆನೆ ನಿಕ್ಲಿಗೆ ಒಂದು ಎಂಚಿನಪ್ಪ ಖುಷಿ ಬಂದಾಗ ಮನಸ್ಸಿಗೆ ನೆಮ್ಮದಿ ಉಪ್ಪುನಾಗ ಫೈನಾನ್ಷಿಯಲಿ ಪ್ರಾಬ್ಲಮ್ ಪೂರ ಸಾಲ್ವ್ ಒಂದು ಬಂದಾಗ ಆಟೋಮೆಟಿಕ್ ಅದು ತೋರ ಹಾಪರು ಒಂಜಿ ಟೈಮ್ ಇಡು ಟೀನೇಜ್ ಟೈಮ್ ಇಡು ಇಂಚ ಉಲ್ಲೇನು 35 kg ಮದ್ಮೇನಾಗಲ್ಲ ಸಪೂರ ಬಣ್ಣ ಸಪೂರ ಪೂರ ಮಕ್ಕಳ ಅಂತ ನಿಂತೇವೆ ಓಡು ಒಂದು ಬಣ್ಣ ನಿಂತೇವೆ ಓಡು ಬಣ್ಣ ಗೊತ್ತಾಗುತ್ತೆ ಫ್ಲ್ಯಾಟ್ ಅಂಚೆ ಎತ್ತೆ ಅಂತ ಗೊತ್ತಾಂಡ ಸೊ ಅಂಚ ಎಂಕು ಆ ಟೈಮ್ ಟೆನ್ಷನ್ ಇತ್ತು ಫೈನಾನ್ಷಿಯಲ್ ಪ್ರಾಬ್ಲಮ್ ಯಾನು ಫೇಸ್ ಮಂತು ನಿಂತೆ ಆ ಟೈಮ್ ಏನು ಸಪುರ ನಿತ್ತೆ ಇಲ್ಲದೆ ಪುನಃ ಸುರುಟ್ಲ ಅಂಚಿನ ಎಂಕ ಪಂಡ ಇಲ್ಲದ ಹೌಸಿಂಗ್ ಲೋನ್ ಕಟ್ಟುನ ಇತ್ತನೆತ್ತು ಪುರ ತರತ ಬರೋ ಜಾಸ್ತಿ ನಮಿತ್ತು ಪ್ರೆಷರ್ ಕೂಡಿತ್ತು ಸೊ ಎಂಕು ಹೌಸಿಂಗ್ ಲೋನ್ ಕಟ್ಟಿರೋ ಇತ್ತು ಫೈನಾನ್ಸ್ದು ಐತನೆತ್ತು ಪುರ ಕಟ್ಟುನ ಪುರ ಮಸ್ತ್ ಡಿಪ್ರೆಷನ್ ಓದಿತ್ತೆ ಡಿಪ್ರೆಷನ್ ಯಾನು ಏರೆಗ್ಲ ಅಂಚಿನ ಇತ್ತೆ ಹೊಸತ್ತು ಇಲ್ಲದಿತ್ತಿನಕ್ಲಿ ಗೊತ್ತು ಹೌಸಿಂಗ್ ಲೋನ್ ಕಟ್ಟು ಜಿನಾಂಡ ಎಂಚಿನ ಏತು ಅಲ್ತಿರ್ದು ಬ್ಯಾಂಕರ್ದು ಬರೋ ಕಾಲ್ ಬಂದಾಗ ಇಂಚ ಟೆನ್ಷನ್ ಹಾಕೊಂಡು ಇತ್ತೇನು ಟಚ್ ವುಡ್ ಇತ್ತೇನು ಫೈನಾನ್ಷಿಯಲಿ ಸ್ಟ್ರಾಂಗ್ ಉಲ್ಲೆ ಸೊ ಯಾನು ಐಡ್ದಕ್ಕೆ ಏನು ಅಂತೆ ಹೆವಿ ಅವ್ನು ಬತ್ತೆ ಬಕ್ಕ ಎಂಕ್ಲ ಫೀಲ್ಡಿಗೆ ಎಂಕ್ಲ ರಿಯಲ್ ಎಸ್ಟೇಟ್ದ ಫೀಲ್ಡಿಗೆ ಎಂಕ್ಲು ತೋರನೆ ಉಪ್ಪುಡಾಪುನಿ ಹೆವಿ ಉಪ್ಪುಡಾಪುನಿ ಬಾಡಿ ದಯಪಣ್ಣ ಚಂಗು ಮನಿ ಚುಂಗುಲಕ್ಕೆ ಇತ್ತು ನೋಡತ್ತ ನಮ್ಮ ಕಸ್ಟಮರ್ನಕ್ಲು ಟುಕ್ಕಂದು ನಿಂಗದೆ ಬಾಡ ನಮ್ಮನ್ನು ಒಂತೆ ಬಾಡಿ ಹೆವಿ ಇತ್ತು ನಾಡ ತೂಪು ನಕ್ಲಿಗಳಂತೆ ಒಂಥರ ಕೋಡಿಗೆ ಬಿಡು ಗೊತ್ತನ ಚಲ್ಪಟ್ ಸಿಂಗಲಕ್ಕೆ ಇತ್ತು ನಾಡ ಕಸ್ಟಮರ್ನಕ್ಲು ಕುಲ್ಕಂದು ನಿಂಗೇರು ದಯಪಣ್ಣ ಎಂಕ್ಲ ರಿಯಲ್ ಎಸ್ಟೇಟ್ ದೆಟ್ಟು ಅಂಚೆನೆ ಉಪ್ಪು ಕೆಲವು ಎಂಕ್ಲೆ ನಿಂಗದು ನೀರು ಪರ್ಪನಲ್ಲ ಉಪ್ಪು ಅದಕ್ಕೋಸ್ಕರ ಹೆವಿ ಬಾಡಿ ಆಡು ತೂಪಿನಕ್ಲಿಗಳು ಒಂಜಿ ಒಂದು ಉಪ್ಪುಂಡು ಖಾತೆ ಪೀತೆ ಗರ್ಕಿ ಯಾರು ಅಂಚ ಓಕೆ ನಾನೊಂಜಿ ಆಟಿಲ್ಗೆ ನಲ್ಪನೆ ಜಕ್ಕ ಹುಲ್ಯ ಸೆಕೆ ತೊಂದು ಪೋಪೆ ಬಂದು ಏಪರ ಬರ್ಸ ಬೈಜಿಂದಾತನು ಬರ್ಸ ಬತ್ತಿವಾಗ ಏಪರ ಒಂದು ದೊಂಬು ಬತ್ತು ಜಿಂದರು ನರಮನಿಲಗೆ ಚೆತ್ತನಲ್ಲ ಆಪುಜಿ ಹೊರದ ಬರ್ಸೋಗ ನಟೊಂದು ಇತ್ತೆ ತೂಲೆ ಶೆಕೆ ಉಣ್ಣತಿ ಚುಟಿ ಶೆಕೆ ಒಂತ ಇತ್ತೆ ಪುಚ್ಚೆನೆ ಇದು ಕುಡ್ದೇನು ಮಲ್ಲ ಸ್ಟೈಲ್ ಡೇ ಫ್ರೆಂಚ್ ಪ್ಲೇಟ್ ಬಾಡ್ದು ನಾನು ಒಂತೆ ಬರ್ತಾಯಿಬೇಕು ಶೂಟಿಗೆ ಬೋಪುಂಡು ಶೆಕೆ ತಡೆಯರದಿರುಜಿ ಓಡ್ದ ಇಲ್ಲಾಡು ಪುರಾಣ ತಂಪು ಉಪ್ಪುಂಡು ಕೂಲ್ ಉಪ್ಪುಂಡು ಅಂಚ ಬಕ್ಕ ಒಂದು ಬಯ್ಯದ ಕೊಡ್ತು ನೆಟ್ಟೆ ಗ್ಯಾಲರಿ ಉಂಟು ನೆಡ್ಡೆ ಗಾಳಿ ಬರ್ಪುಂಡು ಅಂಚ ಏನೋ ಅಂತೆ ಪುಲ್ಲು ಬಣ್ಣದ ಮುಲ್ಪ ಪುಲ್ಲೆರ ಬತ್ತೇನು ಎನ್ನೆ ಏಪಲಂಚೆನೆ ಡ್ಯೂರೇಷನ್ ಲಾಂಗ್ ಉಪ್ಪುಂಡು ಅಪ್ಲೋಡ್ ಆದ್ರೆ ಮಸ್ತ್ ಕಷ್ಟ ಹಾಕೊಂಡು ಅಂಚ ಮೇರಿಂದಿಲ್ಲ ಮಾರ್ಕೆಟ್ ಪೂಲಿ ಏನ ಬರ್ತಂದರ್ಪಾರು అవే మెరేనైనా మార్కెట్ పోలే పనందులేను ఎట్టిలా ఆశ ఇప్పుడు తినేరే ఎట్టి తిన్నాడ అవే ಬಕ ದಾದ ಗೊತ್ತುಂಡ ನಮ್ಮ ತೋರಾಯಿ ಪೆಟ್ಟಿಗೆ ನಮ್ಮ ಫಸ್ಟ್ ಹೈಲೈಟ್ ಹಾಪಿನಿ ಬಂಜಿ
ಎನ್ನ ಕೊಡದ ಟೀ ಶರ್ಟ್ ಇಲ್ಲ ಬಂಜಿ ತೋಜೊಂದು ಒಂಜಿ ಟೈಮ್ ಬಂಜಿ ಹೆಜ್ಜಿ ಮಾರ ಎನ್ನ ಒಂಜಿ 10 ತಿಂಗಳು ದುಂಬು ಸಪೂರ ಆದುಪ್ಪುನಗೆ ಎನ್ನ ಬಂಜಿ ಫುಲ್ ಎಕ್ಸಸೈಸ್ ಮಂತಿಲ್ಲ ಕನಿ ಇತ್ತೆ ಬಕ ನಮ್ಮ ಉಂಡತ ನಮ್ಮ ಸಪುರ ಉಡಪನ್ನಗಲ ನಮ್ಮ ಆಪುಜಿ ಗೊತ್ತಂಡ ಅವು ನಮಕ್ ಖುಷಿ ಟುಪ್ಪುನಾಗ ಬಾತೊಂದೇ ಬಪ್ಪ ಬಕ ಹೆಂಗೆ ಕೊಂಚ ಟೆನ್ಷನ್ ಯಾವು ಅಲಕ್ಕ ಬಚ್ಚರೆ ದುಂಬು ಪುರ ಮದ್ಮೇಡು ದುಂಬು ಪುರ ಯಾನದ ಅದು ಗೊತ್ತನ ಸಪೂರ ಸಪೂರ ಅಂದು ಪೂರ ಮಕ್ಕರ ಅನ್ಪುನು ಪಂಡ ಮುಕ್ಕುಲೇನು ಎಂಗ್ಲೇನು ಸಾಂಕಿಲ್ಲಕ ಅವು ಒಂಜಿ ಇಪ್ಪುಟದ ಕೆಲದಕ್ಲೆ ಒಂಜಿ ಸಾವ್ದ ಒಂಜಿ ಎಬೆ ಚಲ್ಪಟ್ ಸಿಂಗೆದಿ ಅಂಚೆ ಅಂಚೆ ಪುರ ಪನ್ನೊಂದು ಇತ್ತಿರೋ ಐಕ್ಯಾನು ದುಂಬು ಒಂದು ಟ್ಯಾಬ್ಲೆಟ್ ಪುರ ದೆತ್ತೊಂದು ಇತ್ತೆ ಅಂಚಿನ ಪುರ ಏಪಲ ಏರು ಸಪುರಲ್ಲೇ ರಕುಲು ದೆತ್ತೊಂದೆ ಪೋಚಿ ಸೈಡ್ ಎಫೆಕ್ಟ್ ಆಪುನು ಅವು ಅಕ್ಲಿಗೆ ಅಪಗ ಗೊತ್ತಾಪುಜಿ ಬಕ್ಕ ಗೊತ್ತಾಪುನು ಸೈಡ್ ಎಫೆಕ್ಟ್ ಆಪುನು ಐಕೆ ಏರ್ಲ ಎಲ್ಲೆಲ್ಲಿ ಟೀನೇಜ್ ಏಜ್ದ ಪೊಣ್ಣು ಪುರ ದೆತ್ತೊಂದೆ ಪೋಚಿ ಸಪುರ ಎತ್ತಿನ ಸಪುರ ಉಕ್ಕುಲೆ ಯಾನು ಬಲ್ಚಾಟ್ಲಕ ಇತ್ತೇನು ಐಡ್ದಕ್ಕೆ ಮದ್ಮೆ ಬಕ್ಕ ತನ್ನತ್ತಿಗೆ ತೋರ ಒಂದು ಬರ್ಪಾರು ಅಂಚೆ ಕೆಲದಕ್ಲಿಗೆ ಒಂಜಿ ಮಂಡೆ ಚೆಪ್ಪುನು ಸಪೂರ ಪಣ್ಣಂತ ಸಪೂರ ಎತ್ತುನ ನಿಜವಾದ ಹೆಲ್ತ್ ಇಪ್ಪು ಇರ್ಬೇಕು ಒಂಜಿ ಮಸ್ತ್ ಬೇಲೆ ಮನ್ಪರೆ ಒಂಜಿ ಎನರ್ಜಿ ಇಪ್ಪುನು ಎನಂತುಲೆ ಬುದ್ದು ಮಟ್ಲಕಾದು ಒಂಜಿ ಬೇಲೆ ಅನ್ಪುನು ಅಲ್ಪ ಬೋದು ಬಕ್ಕ ಬದುಕಂದು ಮತ್ತು ರಡ್ಡು ಕೋಡೆ ಡ್ಯಾನ್ಸ್ ಲಂಚೆನೆ ದುಂಬು ಪುರ ಫಾಸ್ಟ್ ಮಂತೊಂದಿತ್ತೇನು ಮತ್ತೆ ಡ್ಯಾನ್ಸ್ ಮನ್ಪುನಾಗ ಮಂತೆ ಬುದ್ದು ಮಟ್ಲಕಾದು ಬಚ್ಚುಳು ಆ ಡ್ಯಾನ್ಸ್ದ ಪನ್ನ ನೆನಪಂಡು ಯಾನ ಅಕ್ಕನ ಊರುಡು ದುಂಬು ಪುರ ಜೋಕ್ಲೆ ಪುರ ಡ್ಯಾನ್ಸ್ ಕಲ್ಪವನಿತ್ತೆ ಅಂಚ ಮುರಣಿ ಒಂಜಿ ಇನ್ಸ್ಟಾಗ್ರಾಮ್ ಒಂಜಿ ಪೊಣ್ಣು ಬತ್ತಲ್ ಬತ್ತದು ಪಾಪ ಪಾತಿರಿಯಲ್ಲ ಅವು ಮ್ಯಾನಿಫೆಸ್ಟೇಷನ್ ಬಗ್ಗೆ ಪುರ ಕೇಂಡಲ್ ಐಡ್ದ ಕಾಲ್ಪಂಡಲು ಎನ್ನ ಗುರ್ತಂಡೆ ಏರ್ ಪಂಡದು ಏರಂದು ಪಂಡೆ ಯಾನ್ ಎಲ್ಲಿ ಉಪ್ಪನಾಗ ಏರಿಂಗ್ ಡ್ಯಾನ್ಸ್ ಪುರ ಕಲ್ಪಾದರಂದು ತುಲೆ ಜೋಕುಲು ಪಾಪ ನೆನಪುದಿದ್ದಪ್ಪ ನಮ್ಮಡ್ದು ಡ್ಯಾನ್ಸ್ ಕಲ್ತಿನ ಅಂಡ ಎಂಕ್ ನೆನಪೇ ಆತಜಿ ಬೊಕ ಯಾನು ಓಲುಪ್ಪುನು ಒಂದು ಪುರ ಕೇಂಡೆ ಅಲ್ಲಿತ್ತೆ ದುಬೈ ಡುಪ್ಪುನ್ಗೆ ಆ ಪೊಣ್ಣು ಅಂಚ ಸೊ ಯಾನ್ ಎಲ್ಲಿ ಯಾನ್ ಪಂಡೆತ ಆನೆಯರು ಪಂದಿತ್ತ ಯಾನ್ ಜೋಕ್ಲಿ ಪುರ ಡಾನ್ಸ್ ಟೀಚ್ ಮಂತೊನಿತ್ತೆ ಅಂದು ಅಂಚ ಒಂಜಿ ಹಿಡ್ದು 1.5 ವರ್ಷ ಮುಟ್ಟ ಯಾನ್ ಅಕ್ಕನ ಊರುಡಿತ್ಯಾನು ಸುರತ್ಕಲ್ ಸೈಡ್ ಸೊ ಅಲ್ಪದ ಪೂರ ಜೋಕ್ಲಿಗೆ ಡಾನ್ಸ್ ಟೀಚ್ ಮಂತೊಂದಿತ್ತೆ ಅಂಚ ಎಂಕ್ ಮಸ್ತ್ ಖುಷಿ ಅಂಡು ಪಾಪ ಆಲಾದೆ ಬರ್ತದ ಮೆಸೇಜ್ ಮಂತದ ಆಲೆ ನಾನು ಗುರ್ತ ಬರ್ತದ ದಿನಾವಲಿ ಅಂಚೆನೆ ಬಕ್ಕೊಂಜಿ ಎಂಕ್ ಪಂಡ ನೆನಪ ಆನಗಾನ ಕೊಂಜಿ ಎಂಜೆ ಅನ್ಪಿನಿ ಬೊಕ ಮುರಣಿ ಎಂಕ್ಲು ಕುದ್ರೊಳಿಗೆ ಒಂಜಿ ನಾವು ಒಂದೇಕ್ಕೆ ಪೋದಿತ್ತದ ಮುರಣಿ ಇಂಚಿನ ಶಿವರಾತ್ರಿಗೆ ಎಂಕ್ಲು ಒಂಜಿ ಮುರಣಿ ಪೋದಿತ್ತತ ಅಪಗೊಂಜಿ ಪಾಪ ಒಂಜಿ ಪೊಂಜಿ ಬರ್ತದೆ ನಾನು ಪೇರಾಡು ಕುಟ್ಟಿರು ಈರು ವೀಡಿಯೋ ಮನ್ ಬರತ್ತ ಅಂದು ಪಂಡೆ ಈರು ದೀಪತ ಅಂದು ಪಂಡೆ ಯಾನೀರ್ನ ವೀಡಿಯೋ ಪೂರ ತೂಪಿ ಅಂದು ಪಂಡೇರು ಪಾಪ ತುಲೆ ಇತ್ತೆ ಪೂರೆಲ್ಲ ಜನಕ್ಕಳು ರೆಕಗ್ನೈಸ್ ಮಂತದ್ದು ನಮ್ಮನ್ನು ಗುರ್ತ ಬತ್ತದ ಪಾತಿರಂದಿಲ್ಲ ಮಸ್ತ್ ಖುಷಿ ಅಂಡು ತುಲೆ ಎನ್ನ ಪೂರ ವೀಡಿಯೋ ಮಾತಕಡೆಗೆ ರೀಚ್ ಅವನು ಅಂಚೆನೆ ಎನ್ನೊಂಜಿ ಫೇಸ್ ರೆಕಗ್ನೈಸ್ ಮಂತೊಂದುಲ್ಲೇರು ಮಸ್ತ್ ಖುಷಿ ಹಾಕೊಂಡು ಬಕ್ಕೊಂಜಿ ಖುಷಿದ ವಿಷಯದಾದಂದು ಪನಗ ಪೂರ ಹೈಯೆಸ್ಟ್ ಎನ್ನೆಟ್ ಲೇಡೀಸೇ ಸ್ತ್ರೀ ಶಕ್ತಿ ಸ್ಟ್ರಾಂಗ್ ಉಂಟು ಎನ್ನ ಪೂರ ಲೇಡೀಸ್ ನಾನೊಂಜಿ ಮೋಕೆ ಅನ್ಪಿರು ಕೆಲದಕ್ಕೂ ದಾದವ ಅನ್ಪಿರು ಗೊತ್ತನ ಹೆಣ್ಣೆ ಶತ್ರು ಒಂದು ಆಂಡ ಎನ್ನೆಟ್ ಹೈಯೆಸ್ಟ್ ಲೇಡೀಸೇ ನಾನು ಮಸ್ತ್ ಮೋಕೆ ಕೊರೊಂದುಲ್ಲೇರು ಒಂಜಿ ಅಕ್ಕನ ರೂಪಾಡು ಮೆಗ್ದಿನ ರೂಪಾಡು ಒಂಜಿ ಅಪ್ಪೆನ ರೂಪಾಡು ಮಗಲ್ನ ರೂಪಾಡು ಪೂರ ಮಸ್ತ್ ಮೋಕೆ ಮಂತೊಂದುಲ್ಲೇರೆ ನಾನು ಸೊ ಮಾತೆರೆಗ್ಲ ಎನ್ನ ಉಡಲ್ ದಿಂಜಿ ಇಕ್ಲೆಗೆ ಲೇಡೀಸ್ ನಕ್ಲೆಗೆ ಪಾಪ ಎಷ್ಟೋ ಜನ ನಾನು ಮೋಕೆ ಮಂತೊಂದುಲ್ಲೇರು ಅಂಚ ಒಂಜಿ ಬಕ್ಕೊಂಜಿ 3-4 ಜನ ಒಂಜಿ ಅಕ್ಲಿನೊಂಜಿ ಮೀಟಾಯರ ಪಾಪ ಏರ್ಪೋರ್ಟ್ ದಿಂಚಿ ರಂದೊಂದುಲ್ಲೇರು ನಮ್ಮೊಂಜಿ ಅನಿತಾ ಮೇಡಮ್ ಮುರಣೀರು ದಿಂಚಿಕೊಂಡೊಂದುಲ್ಲೇರು ಪೋಯ್ನೆ ತಿಂಗಳು ಸುರ್ಮಂತದೇರು ವರ ತಿಕ್ಕಲೆ ಅಂದು ಯಾನಾರಡ ಪನೊಂದಿಲ್ಲ ಎನ್ನ ಗಾಡಿ ಬರಡು ಬಕ್ಕ ತಿಕ್ಪೆ ಗಾಡಿ ಬರಡು ಅಂಚ ಎನ್ನ ಗಾಡಿ ಬತ್ತಿವಕ್ಕ ಫಸ್ಟ್ ಅರೇನ ಅನಿತಾ ಮೇಡಮ್ ಅರೇನ ಒಂಜಿ ಇಲ್ಲು ಹೊಸತ್ತು ಇಲ್ಲದೆ ಇದ್ದರಿಗೆ ಸೊ ಅಲ್ಪದ ಒಂಜಿ ವಾಸ್ತುದ ಒಂಜಿ ತೂಲೆ ಎಂದು ಪನ್ನೊಂದು ಇತ್ತೇರು ಸೊ ಯಾನು ಅರೇನ ಒಂಜಿ ಫಸ್ಟ್ ಮೀಟ್ ಆಪ್ಯಾನ್ ಸೆಕೆಂಡ್ ಮೀಟ್ ಮೇರೆಗೆ ಚಿತ್ರ ಬನ್ಪಿನಾರ ಆರು ಕಾರ್ ದೆತ್ತಿತ್ತಿರದ ಮುರಣಿ ಅರ್ನಲ್ಲ ಕಮ್ಯುನಿಟಿ ಪೋಸ್ಟರ್ ಏನು ಪಾಡ್ದಿದ್ದೆ ಆರ್ಲ ಮ್ಯಾನಿಫೆಸ್ಟೇಷನ್ ಫಾಲೋ ಮಂತೊಂದುಲ್ಲೇರು ಆರು ಮ್ಯಾನಿಫೆಸ್ಟೇಷನ್ ಫಾಲೋ ಮಂತಿಬೇಕು ಒಂಜಿ ಡ್ರೀಮ್ದೊಂಜಿ ಕಾರ್ ದೆಪ್ಪಿರಾಂಡಿಗೆ ಸೊ ಆರ್ಲ ಪಾಪ ಎಂಕ್ ತಿಕ್ಕಲೆ ಪನ್ನೊಂದುಲ್ಲೇರು ಯಾನ್ ಪಂಡ ಎನ್ನ ಗಾಡಿ ನನ್ನೆಲ್ಲ ಬೈಜಿಂದು ಈರು ಒಲ್ಪೊಲ್ಲರು ಪನ್ಲೆಕ್ಕ ಯಾನ್ ಈರೇನು ಪಿಕಪ್ ಮನ್ಪರು ಬರ್ಪೆ ಅಂದ್ ಪನ್ಪಿರು ಪಾಪ ಅರ್ನೊಂಜಿ ಮೋಕೆಗೆ ಅಂಚ ಓಕೆ ಯಾನು ಎನ್ನ ಎಲ್ಲಿ ಮಗೆ ಎನ್ನೆ ಮೆರ್ನ ಬ್ಲಾಗ್ಡ್ ಹೈಯೆಸ್ಟ್ ಪಾತಿರ್ನ ಪುನು ಬೇಲೆದ ಕಮ್ಮಿನ ಅಂಚ ಓಕೆ ಇತ್ತೆ ನಡು ತಂದೆ ಬ್ರೇಕ್ ದೆತ್ತೊಂದೊಂಜಿ ಕುಲ್ಯೆ ಇತ್ತೆ ನಿಕ್ಲಿಗೊಂಜಿ ರಿಚುವಲ್ದೊಂಜಿ ಪಂದು ಕೊರ್ಪೆ ಓಕೆ ತುಲೆ ಇತ್ತೆ ಪಂದು ಕೊರ್ಪೆನು ಎಲ್ಲೆ ಮನ್ಪುನಂಚಿನ ರಿಚುವಲ್ಸ್ದ ತುಲೆ ವೈಟ್ ಪೇಪರ್ ದೆತ್ತೊಲ್ನೆ ಐಡ್ದ ಕೊಂಚ ರೆಡ್ ಕಲರ್ ಪೆನ್ ಗೊತ್ತಂಡ ಸೊ ಆ್ಯಕ್ಚುಲಿ ದಾದ ಗೊತ್ತನ ಫುಲ್ ಮುಂಡೇಗ್ ಏಪಲ ಬೇ ಲೀಫ್ಡ್ ಮನ್ಪುನಂಚಿನ ನಿಕ್ಲ ವಿಶ್ ಬಕ್ಕ ನಿಕ್ಲ ಮಿತ್ತರು ಪುದರ್ ಪಾಡ್ದು ಪೊತ್ತವನಂಚಿನ ಗೊತ್ತಂಡ ಅವು ಎಂಚಿನ ಪಾಡ್ದು ಪೊತ್ತವಡ ನಾವು ನೆಕ್ಸ್ಟ್ ಮಂತ್ದ ಫುಲ್ ಮುಂಡೇಗ್ ಪನ್ಪೇನ್ ಒಂದು ಎಲ್ಲ ಕೆಂಪು ಪುಣ್ಣಮೆ ಬೇದಿನತ ಐಕ್ ವೈಟ್ ಪೇಪರ್ ಬರೆಪುನಂಚಿನ ಓಕೆ ಸೊ ದಾದ ಬರೆಯೋಡುಂದಲ ಯಾನು ಪನ್ಪೇನ್ ಇತ್ತೆ ನಿಕ್ಲಿಗೆ ದಾದಾಂಡಲ ವಿಷಯ ಬೋಡು ಅಪ್ಪಗ ನಿಕ್ಲೆಗ ಆ ವಿಷಯನು ಪಾಸ್ಟ್ ಟೆನ್ಸ್ದೇನು ಪ್ರೆಸೆಂಟ್ ಟೆನ್ಸ್ ಮತ್ತು ಬರೆಪಿನಿ ಇಕ್ಲೆ ತಿಕ್ಕಿಲಾಗ ಬರೆಪಿನಿ ಯಾನು
ಯಾನೊಂಜಿ ಬರೆ ಐ ಆಮ್ ಅಟ್ರಾಕ್ಟಿಂಗ್ ಮನಿ ಒಂದೊಂಜಿ ವಿಷಯ ಅಂಡ ಐಡ್ದಕ್ಕ ಐ ಆಮ್ ಮನಿ ಮ್ಯಾಗ್ನೆಟ್ ಐ ಆಮ್ ಮನಿ ಮ್ಯಾಗ್ನೆಟ್ ರಡ್ಡು ವಿಷಯ ಅಂಡ ಮೂಜಿನೇ ವಿಶ್ ಪ್ರತಿಯೊರೆಗೆ ಆರೋಗ್ಯ ಬೋಡೆತ ಸೊ ಯಾನು ಐ ಆಮ್ ಹೆಲ್ದಿ ಪರ್ಸನ್ ಮೂಜಿ ವಿಷಾಂಡು ಇತ್ತೆ ಐ ಆಮ್ ಹ್ಯಾಪಿ ವಿತ್ ಮೈ ಫ್ಯಾಮಿಲಿ ಇತ್ತೆ ಒಂದು ನಾಲ್ನೇ ವಿಷ್ ಐ ಆಮ್ ಹ್ಯಾಪಿ ವಿತ್ ಮೈ ಫ್ಯಾಮಿಲಿ ಏರೆಗಾಣಲ ಫ್ಯಾಮಿಲಿ ಇಶ್ಯೂಸ್ ಇತ್ತು ನಂಡ ಕಣ್ಣನಿ ಬೊಡಿದಿ ಕೆಲದಕ್ಲಿಗೆ ಲಡಾಯಿ ಪುರ ಅದು ಕೋಪಡುಲ್ಲರಿಗೆ ಅಂಚ ಪುರ ಅಕ್ಲಿಗೆ ಪುರ ಐ ಆಮ್ ಹ್ಯಾಪಿ ವಿತ್ ಮೈ ಫ್ಯಾಮಿಲಿ ಒಂದು ನಾಲ್ನೇ ವಿಷ್ ಕುಡಲ ಬರೆಯಲಿ ನಿಕ್ಲಿಗೆ ಏತ್ ವಿಷ್ ನಾವೇನು ಬರೆಯಲಿ ಓಕೆ ಯಾರು ನಿಕ್ಲಿಗೆ ಎಕ್ಸಾಂಪಲ್ ತೂಪವನು ಒಂದೇನು ಬರೆದು ಇತ್ತೆ ಅವಿನ ದಾದ ಮನ್ಪೊಡು ಪನ್ಪೇನ್ ಇತ್ತೆ ಈತ್ ವಿಷ್ ಉಂಡತ ಒಂದೇನು ಇಂಚ ಕೈಟ್ ಪತ್ತಲಿ ಕೈಟ್ ಪತ್ತದು ನಿಕ್ಲ ಕಣ್ಣು ಮುಚ್ಚಲಿ ಕಣ್ಣು ಮುಚ್ಚದು ನಿಕ್ಲಿಗೆ ಈ ಒಂಜಿ ನಿಕ್ಲ ವಿಶ್ ಉಂಡತ ನಿಕ್ಲಿಗೆ ತಿಕ್ಕಿಲಕ ಜಸ್ಟ್ ಕ್ಲೋಸ್ ಯುವರ್ ಐಸ್ ಬಕ ನಿಕ್ಲಿಗೆ ಅವು ತಿಕ್ಕಿಲಕ ನಿಕ್ಲ ಲೈಫ್ ಬತ್ತಿಲಕ ಇಮ್ಯಾಜಿನ್ ಮನ್ಪುಲೆ ಪಾಸಿಟಿವ್ ಅದೇ ಇಮ್ಯಾಜಿನ್ ಮನ್ಪುಲೆ ಇಂಚಿನ ಪತ್ತದು ಪಾಸಿಟಿವ್ ಅದು ಇಮ್ಯಾಜಿನ್ ಮಂತದ ಬಕ ನಿಕ್ಲಿಗೆ ಅವು ತಿಕ್ಕಿಲಕ ಖುಷೀಟೆ ಪೊಡು ಹ್ಯಾಪಿ ಮೂಡ್ ಉಡುಪೊಡು ಈ ಒಂಜಿ ರಿಚುವಲ್ ಮನ್ಪನಾಗ ನಿಕ್ಲಿಗೆ ಅವು ತಿಕ್ಕಿಲಕ ಐಡ್ ಬಕ್ಕ ಎಂದಾದ ಮನ್ಪೊಡು ಪನ್ಪೇನ್ ಇತ್ತೆ ನಮ್ಮ ವಿಶ್ ಉಂಡತ ಇಂಚ ಬರ್ನ್ ಮನ್ಪೋಡು ಫುಲ್ಲು ಪೊತ್ತೆರೆ ಬಿಡೋಡು ಪೊತ್ತೆರೆ ಬಿಡ್ದು ಇಂಚಿನೊಂಜಿ ಒಂದು ಪುಣತ ಲೋಬನ ಪತ್ತುನ ಇಂದಕ್ಕೆ ಇಂಚ ಪಾಡೋಡು ಅವು ಆ್ಯಶ್ ಹಾಕೊಂಡು ಪ್ರತಿ ಒಂಜಿ ಚೀಟಿನ ಬರೆದಿತ್ತಾರತ ಅವಿನೊಂಜಿ ಇಂಚ ಪೊತ್ತಲ್ಲಿ ಪೊತ್ತದು ಆ್ಯಶ್ ಮನ್ಪ್ಲೆ ಆ್ಯಶ್ ಮಂತದಾಯ ಪಕ್ಕ ಪಿದಾಯಿಗೂ ಫೂ ಒಂದು ಉರ್ತು ಬಿಡ್ಲಿ ಇಜಿನ ಪೂತದೈತ ಮುದೇಲಿಗೆ ಪಾಡ್ಲಿ ಆಯ್ತಾ ಆ್ಯಶ್ ನಿಕ್ಲ ವಿಶ್ ಫುಲ್ ಉಂದಾವಣು ಐಡ್ದಕ್ಕ ಅವು ನಿಕ್ಲ ಆ್ಯಶ್ ಆಯ್ಬಕ್ಕ ಐಡ್ದಕ್ಕ ಐತನೇ ಬಗ್ಗೆ ಥಿಂಕ್ ಮನ್ಪೋಚಿ ಲೆಟ್ ಇಟ್ ಗೋ ಐತ ಮಿರಾಕಲ್ ಅವು ಮಂತೋಂದೆ ಪೋಪುಂಡು ಓಕೆ ತುಲೆ ಇತ್ತೆ ಅವು ಫುಲ್ಲು ತೆಕ್ಕದಾಯ್ಬಕ್ಕ ಆ್ಯಶ್ ಬರ್ಪುಂಡು ತುಲೆ ನೆಟ್ ನನ್ನೆಲ್ಲ ಪೊತ್ತೊಂದೆ ಉಂಡವು ಆ್ಯಶ್ ಬರ್ಪುಂಡು ಒಂಜ ಪಿದಾಯಿಗೆ ಫೂ ಒಂದು ಉರ್ತು ಬಿಡ್ಲಿ ಆಯ್ತಾ ಆ್ಯಶನ್ ಅತ್ತ ನನ್ನ ಪ್ಲ್ಯಾಂಟ್ ಉಂಡತ ಪೂತದೈ ನಡೆದು ಪರತ ಐತ ಮುದ್ದೆಲಿಗೆ ಪಾಡ್ಲಿ ಬಕ್ಕ ಐತ ಬಗ್ಗೆ ಆಲೋಚನೆ ಅನ್ಕರಲ್ಲಿ ಎಂಕುಲು ಈತ್ ಡ್ರೀಮ್ಸ್ ಬರೆತ ಅವು ಆಪುಂಡ ಇಜ್ಜಂದು ಐಟು ಕ್ವಶನ್ ಮಾರ್ಕ್ ಪಾಡೋಚಿ ಐತ ಬೇಲೆ ಅವೊಂದೇ ಪೋಪುಂಡು ಬಕ್ಕ ನಿಕ್ಲಿಗೆ ಚೇಂಜಸ್ ಬತ್ತಿಬಕ್ಕ ನಿಕುಲು ಎನ್ನನೇ ಒಂಜಿ ವೀಡಿಯೋಡ್ ಬತ್ತು ಪನ್ಲಿ ಎಸ್ ಎಂಕ್ಲಿಗೆ ಚೇಂಜಸ್ ಮಸ್ತ್ ಬೈದು ಮಸ್ತ್ ಪವರ್ಫುಲ್ ಟೆಕ್ನಿಕ್ ಒಂದು ಫುಲ್ ಮುಂಡೆಗೂ ಮಸ್ತ್ ಎಫೆಕ್ಟಿವ್ ಆದುಪುಣು ಅಂಚೆನೆ ಏರಾಣಲ ನಿಕ್ಲೆಗ್ ಬೀಚಿದ ಸೈಡ್ ಪುರ ಒಂದಿತ್ತು ನಾನು ಸಮುದ್ರಗೆ ಪೋದುಂಡತ ಅವಲ ನಿಕ್ಲ ವಿಶ್ನು ಕಂಪ್ಲೀಟ್ ಆದು ನಿಕ್ಲೆಗ್ ತಿಕ್ಕಿಲಕ ಉಂಡತ ಮೂಜಿ ಸಲ ಮುರುಕುದಲಕ್ಕಲೆ ಬಾರಿ ಎಡ್ಡೆ ಅವಲ ಉಂದಾಪುಂಡು ಬಕ್ಕ ನಿಕುಲು ಕೊಪ್ಪಿನ ಎಂಕೊಂಜಿ ಕಾಣಿಕೆ ಬಣ್ಣದಾದ ಗೊತ್ತನ ಒಂಜಿ ಶೋ ಕೂಡ ಒಂಜಿ ಲೈಕ್ ಮನ್ಪುಲೆ ನಂಜಿ ವೀಡಿಯೋನು ಅಂಚೆನೆ ಒಂಜಿ ಶೇರ್ ಮನ್ಪುಲೆ ಆತ ಎಂಕ್ ಕಾಣಿಕೆ ಕೊರ್ಪಿನ ನಿಕುಲು ಒಂಜಿ ಮೋಕೆಡ್ ಕೊರ್ಪಿನ ಕಾಣಿಕೆ ಅವೆ ನಿಕುಲ ಏರೆಗ್ ಪುರ ಫ್ರೆಂಡ್ಸ್ ನಕ್ಲೆಗ ಪಂಡ ಏತೋ ಜನ ಇಂಚೆನೆ ಒಂಜಿ ಮಸ್ತ್ ಪ್ರಾಬ್ಲಮ್ಸ್ ಇಡುಪಿರ ಅಕ್ಲೆಗ್ ಒಂಜಿ ಸಾಲ್ವ್ ಆಯ್ಲಕ ಆಪುಂಡು ಈ ಒಂಜಿ ವೀಡಿಯೋನು ಶೇರ್ ಮನ್ಪುಲೆ ಬಕ್ಕ ಒಂಜಿ ಲೈಕ್ ಕೊರೆ ಮರಪೋಚಿ ಕಂಜೂಸ್ ಮನ್ಪೋಚಿ ಲೈಕ್ ಗೋವೇ ಒಂಜಿ ಕಾಸು ಬರ್ಪುಜಿ ಒಂದೇ ಒಂಜಿ ಎಂಕ್ ಕಾಣಿಕೆ ಓಕೆ ತಾ ತುಲೆ ಫ್ರೆಂಡ್ಸ್ ಮಕ್ಕಳು ಇತ್ತೆ ಮಾರ್ಕೆಟ್ಗೆ ರೆಡಿ ಆಯ್ರು ಅಂಚೆನೆ ಅನಿತ್ತೆ ಮೆರಡ ಪನ್ನೊಂದುಲ್ಲೆ ಇತ್ತೇನು ಈ ಹೊರಡು ಜಾಸ್ತಿ ಅಡಿಗೆಲ್ಲ ಬಕ್ಕೊಂಜಿ ಡ್ಯಾನ್ಸ್ದ ಆ್ಯಕ್ಟಿಂಗ್ದ ಪ್ರಮಂತೆತ ಅಂಚೆನಿ ಸಂಡೇ ಇನಿ ಒಂಜಿ ಯಾನ್ಲ ಮೇರ್ಲೊಂಜಿ ಸೇರಿದೊಂಜಿ ಕನ್ನಡದೊಂಜಿ ಸಾಂಗ್ದ ಒಂಜಿ ಕನ್ನಡ ಸಾಂಗ್ದ ಒಂಜಿ ಶಾರ್ಟ್ಸ್ ಮನ್ಪುವ ಈಚಿನಾಡ ಒಂಜಿ ಕಾಮಿಡಿ ಆ್ಯಕ್ಟಿಂಗ್ದ ಒಂಜಿ ಮನ್ಪುವ ಪಣ್ಣದ ಅಂಚ ಐಕ್ ಮೇರೆ ಡ್ಯಾನ್ ಕೇನೊಂದುಲ್ಲೆ ಆ್ಯಕ್ಟಿಂಗ್ ಮನ್ಪುಗ ನಾತ್ ಸಾಂಗ್ ಓವವಿ ಸಾಂಗ್ದವ ಬಾರಿ ಒಂಜಿ ಶೋಕದೊಂಜಿ ಸಾಂಗ್ ಉಂಡು ಕನ್ನಡ ಸಾಂಗ್ ಅಂಚ ಬಾರಿ ಸಮಯ ಉಂಡು ಎನ್ನಲ್ಲ ಮೇರ್ನಲ್ಲೊಂಜಿ ಒಂದು ಶಾರ್ಟ್ಸ್ ವೀಡಿಯೋ ಬರಂದೆ ಅಂಚ ಓಕೆ ಈ ರೀತಿ ರಪ್ಪ ಕೊಲಿ ಮಾರ್ಕೆಟ್ ಕೊಲಿ ಅಮ್ಮೆಲ್ಲ ಮಗೆಲ್ಲ ರಡ್ಡು ಜನಲ್ಲ ಮ್ಯಾಚಿಂಗ್ ಮಾಡ್ತೀರಿ ರಡ್ಡು ಜನ ಇಮ್ಮೆಲ್ಲ ಎಲ್ಲಿ ಎಲ್ಲ ಇತ್ತೆ ಗಿಡ ಇಮ್ಮೆದಾದ ಗೊತ್ತು ಇಲ್ಲಡು ಕಾರ ಕಟ್ಟದು ಕುಲ್ಲಿಡಂಡತ ಇಮ್ಮೆ ಉಲಾಯಿಡ ಕುಲ್ಲುನ ಈಗ ಏನಿತ್ತೆ ಕಡಪುನು ಪೂ ಒಂದು ಪಿದೆ ಪೂ ಒಂದು ಮಾರ್ಕೆಟ್ ಗಣ್ಣಲ್ಲ ಡ್ಯಾಡಿನೊಟ್ಟಿಗೆ ಪೋದು ಬಾರಿ ಸರಿ ಅಪ್ಪಜ ನಾದ ನೀ ಕೇಪಮ್ಮೆ ಕಾಲೇಜ್ ಏಪಮ್ಮೆ ಇಂಬೇಗ ಏತ್ ಇಲ್ಲಡು ಕುಲ್ಲುಂಡಲ್ಲ ಬುಡಿ ಜಾಲಿ ಎಂಕ್ಲಿ ಪುರ ಶಾಲೆಗೆ ಪೋಯರ ಪೆಡ್ಚಿ ಕಟ್ಟೊಂದು ಇತ್ತ ಮಾರ ಇಲ್ಲಿ ಪುನಗ
ಮೊಕ್ಲು ಈ ಜೋಕ್ಲಿಗೆ ಇಲ್ಲಡಿ ಏತುಕೊಳ್ಳುಂಡಲ್ಲ ಪೊಡಿ ಈಜ ಅಂದು ಅದ ಈರು ಮೇವು ಬರ್ತೀನಿ ಅದು ಮೇ ಭೂತ ಮಿನಿ ಬರ್ತನ ಬಾಯ್ ಬಾಯ್ ಬಿಟ್ಟ ಹಣ್ಣು ಮಟನ್ ಕಂತೇರು ಇತ್ತೆ ನಾನು ನಾಟಿಲ್ ಸ್ಟಾರ್ಟ್ ಎನ್ನ ನಾಟಿಲ್ ಕೊನೆ ಬತ್ತೆ ಅನ್ನು ನಾಟಿಲ್ ಕೊನೆ ಬಂದಾಗ ನಿಂಗೆ ಪಾತೆ ಎಲ್ಲ ಸ್ಟಾರ್ಟ್ ಆದ ನಿಕಟ ಅಂಚೆ ಆ ಮುರ ನಿಂಗೆ ಟೆಸ್ಟ್ ಕೊಡ್ತಿತ್ತೇತ ಎನ್ನ ವಾಷಿಂಗ್ ಮೆಷಿನ್ ಸೌಂಡ್ ತುಲಿಕ್ಕೆ ಸೆಮಿ ಒಂದು ಎಂಕಲ ವಾಷಿಂಗ್ ಮೆಷಿನ್ ಅವನಿ ಕಮ್ಮಿ ಇಲ್ಲ 14 ವರ್ಷ ಅಂಡ ವಾಷಿಂಗ್ ಮೆಷಿನ್ ಸೌಂಡ್ ತುಲಿ ಬರ್ಪಿನಿ ಇತ್ತೆ ನಿಕಲ ಅರಬೈದಿದೆ ಪಾತ್ರೆ ಹಾಕೊಂಡು ಯಾನ್ ಆನ್ ಇದಿಲ್ಲ ಮೇಲೆ ನುಂಗೆ ಇರ್ಬೇಕಪ್ಪ ದಾದು ಗೊತ್ತು ನಾನು ಮುರ ನಿಂಗೆ ಟೆಸ್ಟ್ ಕೊಡ್ತಿತ್ತೇತ ಅವನ್ ಎವಿಲ ಇಬಕ ಒಂದೆತ್ತ ಮಿತ್ತದ ಗಣಪತಿನ ಮಂಡ್ಯದಂಗಿ ಐಟ್ ದಾದ ಗೊತ್ತು ನಾವು ಒಂದು ಜನ್ಮ ಜನಕ್ಕೆ ತೂಯರ್ ತಿಕ್ಕದಂಗೆ ಐಟ್ ಒರ್ತಿಗೆ ಮಾತ್ರ ಕರೆಕ್ಟ್ ಆದ ತಿಕ್ಕದನ್ನು ಆಯ್ತ ಎಲಿಫೆಂಟ್ ಮಂಡೆ ಬಿದ್ದು ಎವಿಲ್ಲ ತಿತ್ತದ ಇಂಚ ಬ್ರೇಸ್ಲೆಟ್ ತಲಕನೆ ಐತ ಅರ್ಥದ ಅದು ಗೊತ್ತು ಅದನ್ನ ಸಬ್ ಕಾನ್ಶಿಯಸ್ ಮೈಂಡ್ ಇಟ್ಟು ಶಾರ್ಪ್ ಆದ್ರೂ ಪಾಸಿಟಿವ್ ಆದಿಟ್ಟು ಆರು ಎಣ್ಣಿನ ಪಟಕ್ಕ ಅರೆಗೊಂತೆ ಬೇಗ ರಿಸಲ್ಟ್ ಬರು ಮ್ಯಾನಿಫೆಸ್ಟೇಷನ್ ಸಪೋಸ್ ಜರ್ನಿ ಸ್ಟಾರ್ಟ್ ಮಾಡಿದ್ದೆ ನಾಂಡ ಬಾಕಿದಾಗ್ಲಿ ಪುರ ತಿಕ್ಕದನ್ನು ಎವಿಲ ಪುರ ಕ್ಲಿಯರ್ ತಿಕ್ಕದನ್ನು ಅಂಚ ಹೆಚ್ಚಿನ ಮಕ್ಕಳು ಎಂಕದ ಅದಾದ ಗೊತ್ತು ನಾ ಒಂದು ಇನ್ಸ್ಟಾಗ್ರಾಮ್ ಫೋಟೋ ತೆಗೆದು ನಮ್ಮ ನಮ್ಮ ಒಂದು ಎನ್ನಡಿ ಸ್ವೇಟ್ ಇಡಬೇಕು ನಾವು ಒಂದು ಯಾಕೋಲ್ಲ ಇರತ್ತ ಆ ರ್ಯಾಂಕ್ ಕಡಪುದೀರ ಆಯ್ತಾ ಎವಿಲ ಇದೊಂಜಿ ಮುಂದೆ ಬ್ರೇಸ್ಲೆಟ್ ತೂಯರ್ ತಿಕ್ಕದಿನ ಮಕ್ಕೊಂಜಿ ಟೋಟಲ್ 7 ಜನಕ್ಕೆ ತೂಯರ್ ತಿಕ್ಕದಿನ ಆಯ್ತಾ ಅಂಚ ಹಾಕಲು ಬಂದಿರು ಎಲ್ಲದಕ್ಕಲು ಏನ ಕಮೆಂಟ್ಸ್ ಇಟ್ಟು ಬಾಡ್ದಿರು ಎಲ್ಲದಕ್ಕಲು ಐಟ್ ಇನ್ಸ್ಟಾಗ್ರಾಮ್ ಬಸ್ ಬಂದಿರು ಅಂಚ ಅಂಚೆ ಒಂಜಿ ಟೋಟಲ್ 7 ಜನಕ್ಕೆ ನಾನು ಟೆಸ್ಟ್ ಮಾಡಿದ್ದೀನಿ ಪಾಸ್ ಆಗ್ತೇನೆ ದೇ ಬಂದನ್ಪ್ಲಿ ಮೇರೊಂಜಿ ಎನ್ನೊಂಜಿ ಡ್ಯಾನ್ಸ್ ನಂಗೆ 25 ಸಲ ಕೂರ್ತೀನಿ ಬಕ್ ಬಂದ್ಪಿನಿ ಇದೇ ವೆಸ್ಟರ್ನ್ ಡ್ರೆಸ್ ಪಾಡಿ ತೋರಾದು ಎಡ್ಡೆ ಪೂಜೆ ಮಾಡೋದು ಯಾನ ತುಲೆ ಮೇರು ವೆಸ್ಟರ್ನ್ ಡ್ರೆಸ್ ಪಾಡ್ರೆ ಉಟ್ಪುಜಿರು ಎನ್ನ ಬ್ಯಾಂಗ್ಳೂರ್ ಅಮ್ಮ ಡ್ಯಾನ್ಸ್ ಮಾಡೋದು ಯಾನು ಏರ್ನ ಪುಟ್ಪು ನಾನು ಗೊತ್ತಾಗ್ತಿ ಆರು ಪಂಪಿನಿ ಅನ್ನ ಬ್ಯಾಂಗ್ಳೂರ್ ಅಮ್ಮ ಅನ್ಬಿನಿ ನೀನು ಡ್ಯಾನ್ಸ್ ಯಾಕೆ ಮಾಡೋದಿಲ್ಲ ಮಾಡ ಅಂದು ಪಂಪಿನಿ ಈ ಮೆಟ್ ಮೇರೆ ಡ್ಯಾನ್ಸ್ ಮನ್ಪುಲ ಆಂಡ ಚೂಡಿದಾರ್ ಪಾಡೋದು ಮನ್ಪುಲ ಅದು ಪಂಪಿನಿ ಅಂದು ಚೂಡಿದಾರ ಆಂಡ ಅವು ಉಂಡತ್ತ ವೆಸ್ಟರ್ನ್ ಸಾಂಗ್ ಆತ ಒಂಥರ ರೀಮಿಕ್ಸ್ ಸಾಂಗ್ ಐಕೆಂಕ್ ಆ ಸಾಂಗ್ ಅವು ಎನ್ನ ಔಟ್ಫಿಟ್ ಸೂಟ್ ಹಾಕೊಂಡು ನಾಡು ಸೊ ನಾವು ಪಾಡ್ದೇನು ಅಂಚೆ ಮೇರೆ ಐಕೆ ಇಂಚ ನೆರ್ಪುನು ಇದಾದೆಕ್ ಅಂಚಿನ ಡ್ರೆಸ್ ಬಾರ್ದ ಅಂಚ ಇಂಚ ಮಾಡೋದು ಮೇರೆಗೆ ದೆಪ್ಪುನ ಗೊತ್ತು ಅಂಚಿನ ಪಾಡೋ ನಿಂತೀನಿ ಫಸ್ಟ್ ಸಪುರ ಚೊಲ್ಲೆಪ್ಪುನಾಗ ತೋರಬೇಕು ಅಂತ ಕಮ್ಮಿ ಆಗ್ತದೆ ನಾವು ಪಾಡೋಣ ಅಣ್ಣ ಬಕ್ಕ ರೀಲ್ಸ್ಗೆ ಮಾತ್ರ ಅದ ಪಾಡೋಣ ಎಂದೆಲ್ಲ ಇದೇದೆಲ್ಲ ಪಾಡೋನು ಹೋಗಿದೆ ಜಾಕೆಟ್ ನಾನೆಲ್ಲ ಪಾಡಲಿ ಅವು ನಮಗೆ ಹೋಯ್ತಲ್ಲ ಅವು ಸಲ್ವರ್ ಸೂಟ್ ಹಾಕು ಅವು ಆ ಡ್ರೆಸ್ ಎತ್ತದೆ ಒಂಜಿ ಕಮ್ಮಿ ಇಲ್ಲ ಎನ್ಮದಿ ಮೂಲ ಒಂದು ಬರ್ತೀನಿ ಮೇರು ಅಂಚ ಬಂದ್ಪುನು 25 ಸಲ ಅವೇನೆ ತೂವೊಂದುಲ್ಲಿರಿ ಅಲ್ಲ ಡ್ಯಾನ್ಸ್ ಇದೆ ತೂವೊಂದುಲ್ಲಿರಿ ಯಾನಿ ಶಾರ್ಟ್ಸ್ ಅಡಿಗೆದ ಪಾಡೋದೆ ಅಂದು ರೇಪಂಡ ಇನಿ ಅಂಕುಲು ಯಾನ್ನದ ಮೆರ್ನಲಜಿ ಕನ್ನಡ ತಂಜಿ ಒಂಜಿ ಶಾರ್ಟ್ಸ್ ಮನ್ಪಂದು ಬೈಯದ ಕೊಟ್ಟುದು ನೆನಪುದಿಲ್ಲ ಎನ್ನ ಮ್ಯಾನಿಫೆಸ್ಟೇಷನ್ ಖಾಲಿ ಫ್ರೈಡೆ ಮಾತ್ರ ಉಪ್ಪುನು ಬಾಕಿದ ದಿನ ಎನ್ನ ಮುಂದೆ ಡೈಲಿ ರುಟೀನ್ ಬ್ಲಾಗ್ ಎಪ್ಪುನವ ನಾನು ಮಿಡ್ಲ್ ಡೇ ಅನ್ಪನ್ಪುಜೆ ದಯಪಡ ಎನ್ನ ಮಲ್ಲ ಮಗೆ ನೆರೊಂದಿಲ್ಲಿ ಮಮ್ಮಿ ಇದನ್ನ ಬ್ಲಾಗ್ ಚಾನಲ್ ಅಂಚದು ಆಯ್ನತ್ತು ಬ್ಲಾಗೇ ಪಾಡ್ಲಿ ಪನೊಂದುಲ್ಲಿ ಬಿಜ್ಜು ದಾದ ಅಂತ ಉಲ್ಲ ಬಿಜ್ಜು ಅಲ್ಲಿ ಗೊತ್ತಿಲ್ಲ ಅಪ್ಪ ಯಾನ ಈ ಅಲ್ಪನಿಲ್ಲ ನಿನ್ನೆ ಆಡವು ಎನ್ನ ಒಂದು ಶಾರ್ಟ್ಸ್ ಬತ್ತಾರಡು ಉಂಡಕ ಯಾನು ಇಂಚಿನ ಶಾರ್ಟ್ಸ್ಗೆ ಯಾನು ಅಡಿಗೆ ದೇಪಲ ಪಾಡೋಯ್ತು ಕಿಚನ್ ಅಡಿಗೆ ನನ್ನವರ ಬ್ಯಾಕಪ್ ಸೀನ್ ಯಾನು ಕ್ಲಿಯರ್ ತೂಪವ್ಯಾನು ಒಂದಾದ ಹೋಗುನ ಯಾನು ಶಾರ್ಟ್ಸ್ ರನ್ನಿಂಗ್ ಉಂಡು ಐಡ್ದಕ್ಕ ಹಿಂದೆ ಎನ್ನ ಎಲ್ಲಿ ಮಗ ಇತ್ತೆ ರಜೆ ಅದ ಅಂಚೆ ಆನ್ ಲೆತ್ತೇನು ಬಕಾನಿ
ಬೆದರ್ನದಲ್ಲಿ ಅಂಚ ఆయన ಎಲ್ಲಿ ಮಗನಲ್ಲಿ ಎತ್ತಾನು ಇಂಚ ಪಾತಿರ್ ಮುಂದೆ ಅವ್ರು ರನ್ನಿಂಗ್ ಇಡಿತ್ತು ಕ್ಯಾಮ್ರಾ ರನ್ನಿಂಗ್ ಎತ್ತು ಬಾಸ್ ರಟದಿನಿ ಮುಂದೆ ಐದಕ್ಕೆ ఈడు ఎంచినే ఆతల అమ్మసారుడు ఉన్మంతోళ్ళరు పండద ఎంక మన ఉల్లి ఆయన బక ఆయన గొప్పు నల్పద ఎడిట్ మిని లెత్తున్నాడు ఓ ఆయన ఎంచిన గర్వ వర్పిని దేవరే ಒಂಜಿ ಉಂದಿತ್ತಲಕನಿ ಎಲ್ಲಿ ದಾದಿ ಆತಲು ಒಂಜಿ ಅಮಸರ ಕೊಟ್ಟು ಬಕ್ಕ ಇಂಚಲ ಒಂಜಿ ಆಂಡು ಒಂದು ಅವೆಲ್ಲ ಪಾಡ್ದು ನಾಡು ಮಕ್ಕರಾತು ಶಾರ್ಟ್ಸ್ ಅಡಿಗೆ ಮಂತನ ಪಾಡತ್ತೆ ಶಾರ್ಟ್ಸ್ ಐತ ಬ್ಯಾಕಪ್ ದ ಸೀನ್ ಮಿನಿ ತೂಂಡ ದೇವರೇ ಅನ್ನೋ ಯಾವತ್ತರ ಬೊಪ್ಪಿನ ಒಂಜಿ ಬಡ್ಕೊ ಅವು ತೂನಗ ಪೂರೆಲ್ಲ ನೀಟ್ ಹಿಡ್ದೋಜು ಒಂದು ಈತು ರಾಸಿ ಊರು ನನ್ನ ಭಾಜನ ಅಪ್ಪ ನಾನು ಒಂಜಿ ಇಂಗ್ರೀಡಿಯೆಂಟ್ಸ್ ಪೂರ ತುಪ್ಪಗತ್ತ ಐದಕ್ಕ ಅವಳು ಬೇಸಿಂಡ್ ಈತು ರಾಸಿ ಪೂರ ಭಾಜನ ದೆಕ್ಕೇರೆ ಅಂಚ ಕಿಚನ್ದು ಪನ್ಪಿನಿ ಕುಕ್ಕಿಂಗ್ದ ಶಾರ್ಟ್ಸ್ ಅನ್ಕೊಂಡಾಗ ಏತು ದೆಕ್ಕರೆ ಬೂರು ರಾಸಿ ಅಲ್ಪ ಮಟನ್ ಕುಕ್ಕರ್ಡ್ ಬೇಯರೆ ದೀಯೆ ಯಾನು ಒಂಚೂರು ಮೂಲು ಬತ್ತದು ಒಂತೆ ಬೂರೊಂಡೆ ಫುಲ್ಲು ಬೆಗರ್ದು ಬಪ್ಪುಂಡು ಅವಂತೆ ನಮ್ಮ ಬಾಡಿ ಗೇನ್ ಅನ್ನಗೊಂಡತ್ತ ತೋರ ಅನ್ನಗೊಂಡತ್ತ ಫುಲ್ಲು వెచ్చలాపును ಅಂಚ ಆತ್ಮೇಕಂತೆ ಕಮೆಂಟ್ಸ್ ಎಂಚಿನ ಪುರ ಬೈದಿನ ತುಯ್ಯರೆ ಹೀರೋಮು ಬತ್ತೆ ಮೂಲೆ ಒಂತೆ ರಿಲ್ಯಾಕ್ಸ್ ಆಪಿನಿ ಅಂಚ ಬಕ ಫ್ರೆಂಡ್ಸ್ ನಿಕ್ಲೆ ಪನ್ಪಿನಿ ನಿಕುಲು ಲೈಫ್ ಡೇ ಪಲ ಪಾಸಿಟಿವ್ ಅದೇ ಪುಲೆ ಬಕ ಏರು ಎಂಚಿನನೇ ಪನ್ನಡು ನಿಕುಲು ಲೈಕ್ ತರೆ ಕೊರೊಚ್ಚಿ ನಿಕುಲು ದಾದ ಪಣ್ಣದು ನಿಕ್ಲೆ ಗೊತ್ತುಂಡು ನಿಕ್ಲ ಆತ್ಮ ಗೊತ್ತುಂಡು ನಿಕ್ಲ ದೇವರೇ ಗೊತ್ತುಂಡು ಸೊ ಏರೇ ದಾದಲ ಬಗ್ಗೆ ನಿಕ್ಲ ಬಗ್ಗೆ ಪನ್ನು ನಾಡಲ್ಲ ಐಕ್ ತರೆನೇ ಕೊರೊಚ್ಚಿ ಬಿಂದಸ ದುಪ್ಪುಲೆ ತುಲೆ ಯಾನ್ಲ ತುಲೆ ದುಮ್ಮು ಪುರ ಟೆನ್ಷನ್ ಪೂರ ಜಾಸ್ತಿ ಅಂದಿತ್ತು ಏಪ ಏನು ಟೆನ್ಷನ್ ಮನ್ಪುನ ಬುಡಿಯೇನೆ ಯಾನು ಏಪ ಮ್ಯಾನಿಫೆಸ್ಟೇಷನ್ ಜರ್ನಿಗೆ ಜತ್ತೇನ ಐಡ್ದಕ್ಕ ಎನ್ನ ಬಾಡಿಲ ನಿಕಲು ತೂದುಪ್ಪರು ಯಾನು ಒಂದು ಆಂಡು ಐಡ್ದಕ್ಕ ಬಕ್ಕ ಎನ್ನ ಸ್ಕಿನ್ನೆಲ್ಲ ನಿಕ್ಲಿಗೆ ತೂಂದು ಪರು ಗ್ಲೋ ಆವೊಂದು ನಮ್ಮ ಏರ್ನೆಲ್ಲ ಬಗ್ಗೆ ಹಾಳು ಬಯಕನ ಬಟ್ ಚೆಡ್ಡಿನೇ ಬಯಕಗ ನಮಕ್ ಬೇತಕಲು ಏನು ಅವು ಅಕ್ಕಲ ಉಂಡು ಗೊತ್ತಾಂಡ ನಮ್ಮ ಐಕ್ ನಮ್ಮ ರಿಟರ್ನ್ ಅನ್ಪೊಡು ಇಜ್ಜಿ ಬಿಂದ ಸುಪ್ಪುಲೆ ಲೈಫ್ಡು ಜಾಲಿ ಡುಪ್ಪುಲೆ ಅಪ್ಪಗ ನಿಕ್ಲು ಏತು ಹ್ಯಾಪಿ ಡುಪ್ಪರ್ಪುಲ್ಲ ಲೈಫ್ಡು ಅಪ್ಪಗ ನಿಕುಲು ಅದೇ ಒಂಜಿ ಪಾಸಿಟಿವ್ ವೈಬ್ರೇಷನೇ ನಿಕ್ಲ ಲೈಫ್ ಇಟ್ಲ ಬರೋ ಒಂದು ಪುಪ್ಪುಡು ಖುಷಿ ಟುಪ್ಪುಲೆ ಬಕ್ಕೊಂಜಿ ಏರ ಇಂದೇ ಆ ಟಿ ವಿದ ವಾಲ್ಯೂಮ್ ಎಲ್ಲದಿಲೆ ಬಕ್ಕೊಂಜಿ ಏರ ಕೇಂದಿತ್ತೀರು 319 ಎಂಚ ಬರೆಪುಂಡು ದಾದ ಬರೆಪುಂಡು ತುಲೆ ಎನ್ನ ಲೆಫ್ಟ್ ಹ್ಯಾಂಡ್ ಬರೇರೆ 319 ಬ್ಲೂ ಇಂಕ್ಡ್ ಬರೇರೆ ರಿಸ್ಟ್ ದಲ್ಪ ಅಂಚೆನೆ ಬಕ್ಕೊಂಜಿ 52074118 ಅವು ಆಯ್ತ ತಿರ್ತಿಡು ಬರೀಲಿ ಬ್ಲೂ ಇಂಕ್ ಪೆನ್ನಡು 52074118 ಉಂಡತ್ತ ಅವು ಲಕ್ ಬಕ್ಕ ವೆಲ್ತದ ನಂಬರು 319 ಮಿರಾಕಲ್ ನಂಬರ್ ಓಕೆ ಸೊ ನಿಕ್ಲ ಲೈಫ್ ಆಪುನ ಚೇಂಜಸ್ ನಿಕ್ಲೆಗೆ ಗೊತ್ತಾವೊಂದೇ ಪೊಪ್ಪುಂಡು ಬೊಕ್ಕ ಖುಷಿ ಟೊಪ್ಪುಲೆ ಏತೇ ಟೆನ್ಷನ್ ಇಕ್ಕನಲ್ಲ ಅವೇನೊಂಜಿ ತುಲೆ ಟೆನ್ಷನ್ ಪ್ರತಿ ಒಂಜಿ ಮನುಷ್ಯಗೆ ಒಂಜಿ ಕಷ್ಟ ಬರ್ಪುನೆ ಕಷ್ಟದ ನೆಕ್ಸ್ಟ್ದ ಚಾಪ್ಟರು ಸುಖ ಅಂಚೆದುಪ್ಪುನಾಗ ಕಷ್ಟ ಅಲ್ಪನೇ ಉಪ್ಪುಜಿ ಕಷ್ಟ ಬತ್ತಿ ಬಕ್ಕನೇ ಸುಖ ಅನುಭವಿಸಲ್ಲ ನಮಕ್ ದಿಕ್ಕುನು ಕಷ್ಟ ಬಣ್ಣದ ಹುಗ್ಗೊಚ್ಚಿ ಸುಖ ಬಣ್ಣಗ ಹಿಗ್ಗೊಚ್ಚಿ ಈ ಒಂಜಿ 2 ಸೆಂಟೆನ್ಸ್ ನೆನಪುದಿಲ್ಲ ಖುಷಿ ಟೊಪ್ಪುಲೆ ಕಷ್ಟ ಬಣ್ಣದ ಏರ್ಲ ಡಿಸಪಾಯಿಂಟ್ ಆವೊಚ್ಚಿ ಅವೇನು ಫೇಸ್ ಮನ್ಪುಲೆ ಪ್ರತಿ ಒಂಜಿ ಮನುಷ್ಯಗೆ ಒಂಜಿ ಉಲಾಯ್ಡ್ ಒಂಜಿ ಎಡ್ಡೆ ಒಂಜಿ ಸ್ಟೆಮಿನ ಕೊಡ್ದು ಪೋಯಿರು ದೇವರು ಪ್ರತಿ ಒಂಜಿ ಒಂದೇನು ಫೇಸ್ ಮಂತೊಂದು ಪೋಪುನ ಸೊ ನಿಕುಲು ಕುಗ್ಗೋಚಿ ಕಷ್ಟ ಪಂಡದು ಎತೋ ಜನ ಕಷ್ಟ ಒಂಜಿ ಚೂರು ಕಷ್ಟ ಬರ್ರೆಜ್ಜಿ ಡಿಪ್ರೆಷನ್ ಬೂರುಂಡು ಅಂಚೆ ಮನ್ಪೊಚ್ಚಿ ತುಲೆ ಯಾನ್ಲ ಎನ್ನ ಲೈಫ್ ಎತೋ ಸ್ಟ್ರಗಲ್ ಬೈದೇನು ಆಂಡ ಅವೇನೊಂಜಿ ಕಾನ್ಫಿಡೆಂಟ್ ಅದು ಫೇಸ್ ಮಂತೊಂದು ಬೈದೇನು ಒಂಜಿ ಆಣ್ ಮಗಲಕನೆ ಅನ್ನೋ ಫೇಸ್ ಮಂತೊಂದು ಬೈದೆ ಸೊ ಅಂಚೆ ನಿಕುಲ್ಲ ಕಷ್ಟ ಪಂಡದು ಮನ್ಪೊಚ್ಚಿ ಐಕೊಂಜಿ ಸೊಲ್ಯೂಷನ್ ಉಪ್ಪುಂಡಿ ಬೊಕ್ಕ ಕಾಸದ ಲಂಚಿನ ಏನು ಪನ್ಪುನು ಕಾಸದ ಪ್ರಾಬ್ಲಮ್ ಇತ್ತಿನ ಲಂಚಿನ ನಿಕುಲು ಮನಿ ಪಂದು ಕುಳ್ಳೊಚ್ಚಿ ಇಲ್ಲ ಇಡ್ಲ ಹೋಮ್ ಬೇಸ್ಡ್ ಎಂಚಿನಲ್ಲ ಜಾಬ್ ಉಂಡು ಫುಡ್ ದಂಡ ಫುಡ್ದ ಎಂಚಿನಲ್ಲ ನಿಕ್ಲಿಗೆ ಎಂಚಿನ ಇಂಟ್ರೆಸ್ಟ್ ಉಂಡುತ್ತಲ್ಲ ಐತ ಮನ್ಪುಲಿ ಕಾಸದ ಇನ್ಕಮ್ದ ಸಾಧಿ ಮಂತನುಂಡತ ಬೊಕ್ಕ ನಿಕ್ಲಿಗೆ ಟೆನ್ಷನ್ದ ಮಂಡೇಡೆ ಪೋಪುಜಿ ನಿಕುಲು ಬಿಸಿ ಒಂದೆತ್ತ ಆ ಸೊಲ್ಯೂಷನ್ಗೆ ನಾಡ್ರೇನೆ ಪೋಪರು ಗೊತ್ತಾಣ ಬಿಸಿ ಉಪ್ಪುಂಡು ಮೈಂಡ್ ಟೆನ್ಷನ್ ಮನ್ಪೆರ ಟೈಮ್ ಉಪ್ಪುಜಿ ಬೊಕ್ಕ ಬಾಕಿದಕ್ಲ ಬಗ್ಗೆ ಎನ್ನೆರೆ ಟೈಮ್ ಉಪ್ಪುಜಿ ಗೊತ್ತಾಂಡ ಬೊಕ್ಕ ನಿಕ್ಲ ಲೈಫೇ ಒಂಜಿ ಸುಧಾರಣೆ ಮನ್ಪೆರೆ ತುಲೆ ಬಾಕಿದಕ್ಲ ಒಂದಿನ ಪೂರ ಟೆನ್ಷನ್ ಮನ್ಪೆರೆ ಪೋಚಿ ಕೆಲದಕ್ಕಲು ದಾದ ಗೊತ್ತುನ ದುಃಖಿದಾಯಕ ಬನ್ಗೆ ಅಕ್ಲ ಟೆನ್ಷನ್ ಇಜ್ಜಿ ಅಕ್ಲೆಗ್ ಬಾಕಿದಕ್ಲ ಪ್ರೋಗ್ರೆಸ್ ತೂನಗ ಅಕುಲು ಏತು ಪ್ರೋಗ್ರೆಸ್ ಏರು ಅಕುಲು ದಾದ ಮಂತಿರು ಅಂಚೆ ಅವೇನು ತು ದುಃಖ ಪಡೋನು ಮುಲ್ಪ ದೇವರ ಅಕ್ಲೆಗ್ಲ ಸುಖ ಕೊಡ್ತುಪ್ಪಿರು ಆಂಡ ಬಾಕಿದಕ್ಲ ಸುಖ ತೂನಗ ಅಕುಲು ಏತು ಸುಖ ಟುಲ್ಲಿರು ಅಕುಲು ಏತು ಪ್ರೋಗ್ರೆಸ್ ಬದ ಅವೇನು ತೂದು ಟೆನ್ಷನ್ ಆಪಿನ ಅವೇನು ಪುರ ಮನ್ಪೆರೆ ಪೋಚಿ ಆಯ್ನತ ಪಾಸಿಟಿವ್ ಅದೇ ಪುಲೆ ಬೊಕ್ಕ ಎಡ್ಡೆನೇ ಥಿಂಕ್ ಮನ್ಪುಲೆ ಬಾಕಿದಕ್ಲೆಗ್ಲ ಎಡ್ಡೆನೇ ಒಂದು ಮನ್ಪುಲೆ ಅಪಗ ದೇವರ ಮಿತ್ತು ಬ್ಲೆಸ್ಸಿಂಗ್ ಲೋಪುಂಡು ನಿಕ್ಲೆ ದೇವರನ್ನ ಅಂಚೆನೆ ನಿಕ್ಲ ಲೈಫ್ ನಿಕ್ಲು ಗ್ರೋತ್ ಒಂದೇ ಬರ್ಬಾರ್ದು ನಿಕ್ಲು ಬೋಡಿತನ ತೂಲೆ ಒಂದೇನು ಅಂತ ತುಲೆ ನಿಕ್ಲೆಗೆ ಚೇಂಜಸ್ ಗೊತ್ತಾಪು ಬಕ್ಕೊಂಜಿ ತುಲೆ ಇಂಕೊಂಜಿ ದೇವರನ ವರದಾನ ಎನ್ನೊಂಜಿ ಬ್ಯಾಂಗ್ಳೂರ್ ದಮ್ಮ ಆರೆನ್ನ ಬ್ಯಾಂಗ್ಳೂರ್ ದಮ್ಮಲ್ಲ ಇರತ್ತೆ ಆರೊಂಜಿ ಎನ್ನ ಮಾಡರ್ನ್ ಅಮ್ಮ ಆತ ಏಜಾಂಡಲ್ಲ ಆರೊಂಜಿ ಮಾಡರ್ನ್ ಆರ್ನ ಥಿಂಕಿಂಗ್ ಪೂರ ಭಯಂಕರ ಮಾಡರ್ನ್ ಆರ ಇಂಕೆ ಏಪಲ ಪಂಪಿನಿ ಈ ವೆಸ್ಟರ್ನ್ ಔಟ್ಫಿಟ್ ಪಾಡು ಬೊಕ್ಕ ಆಯ್ನತ್ತು ಡಾನ್ಸ್ ಮನ್ಪು ಪಂಡದು ಏರು ಎಂಚಿನನೇ ಬಗ್ಗೆ ನಿಕ್ಕು ಪನ್ನಡ ಐತ ಬಗ್ಗೆ ಥಿಂಕ್ ಮನ್ಪೋಚಿ
ಐತ ಪುರ ಗೆನ್ಪು ಯಾನೆಜಿನಲ್ಲಿ ಏರು ದಾದ ಪಂಡಲ ಯಾನ್ ಮಂಡಿಗೆ ಪಾಡುಜಿ ಅನ್ನೋದೇ ಪಂಡ ನಮ್ಮ ಬಾಡಿ ನಮ್ಮ ಒಂದು ನಮ್ಮ ಇಷ್ಟ ಬಕ ಯಾನ್ ದುಂಬುರು ತಿಂಚೆ ಡಾನ್ಸ್ ಮಂತೊಂದಿತ್ತೆ ಡಾನ್ಸ್ ಎನ್ನ ಪ್ಯಾಷನ್ ಗೊತ್ತಂಡ ಸೊ ಯಾನ್ ಟೀಚ್ಲ ಮಂತೊಂದಿತ್ತೆ ಬಕ ಯಾನ್ ಅಂಚೆನೆ ಡಾನ್ಸ್ಲ ಮಂತೊಂದಿತ್ತೆ ಇತ್ತೆ ಬಾಡಿ ಹೆವಿ ಆಯ್ ಬಕ ಹೆಂಗೆ ಬಚ್ಚು ಬಚ್ಚು ತೂಲಗೆ ಬೆರ್ಮರಿಲಾಗ ಮೂರು ಬತ್ತು ಬುರೋ ನೀವು ಅಂಚ ಐಕ್ ಬಕ ದಾದ ಅನ್ಪುನು ನಮ್ಮ ತೋರನ ಕೊಡತ್ತ ನಮಗೆ ಬಚ್ಚು ಕೋಡೆಲ್ಲ ತುಲಿ ಕೋಡೆದ ಡಾನ್ಸದ ಶಾರ್ಟ್ಸ್ ತುಲಿ ಫುಲ್ ನೆಟೆ ಪೂರ ಬೆಗಾರ್ದುಂಡು ಏತು ಐನು ರೀಟೇಕ್ ಮಂತದೆ ಅನ್ನು ಜಾಸ್ತಿ ಅಂಚ ಬಕ್ಕ ಎಂಕ್ ಟೆನ್ಷನ್ ಇಜ್ಜಿ ಎನ್ನ ಒಂಥರ ಎನ್ನ ಬ್ಯಾಂಗ್ಳೂರ್ ದಮ್ಮಲ್ಲ ಪನ್ಪಿನಿ ಈ ಡಾನ್ಸ್ ಮಂತ ನಿನ್ನ ಬಾಡಿ ಫುಲ್ ಸ್ವೆಟ್ ಹಾಕೊಂಡದು ಅಪ್ಪ ಒಂತೆ ಬಚ್ಚೋಯ್ ಪಂಡದು ಆಯ್ನತ್ತು ವಾರೋಡು ರಡ್ಡು ಮೂಜಿ ಪಾಡು ಡಾನ್ಸ್ ಉಂಡು ಅರ್ನ ಒತ್ತಾಯ ಡಾನ್ಸ್ ಪಾಡೋದು ಬಕ್ಕ ವೆಸ್ಟರ್ನ್ ಡ್ರೆಸ್ಸೇ ಜಾಸ್ತಿ ಪಾಡೋದು ಪನ್ಪೇರು ಏಳು ಪಣ್ಣಲ್ಲ ಅವೇನು ಕ್ಯಾರ್ ದೆಪ್ಪು ಚಿಂದು ಮೇರೆಗೆ ಇಷ್ಟ ಇಜ್ಜಿ ಮೇರೆಗೆ ಜೀನ್ಸ್ ಟಿ ಶರ್ಟ್ ಪೂರ ಪಾಡ್ನ ಇಷ್ಟ ಇಜ್ಜಿ ಅನ್ನ ಕಣ್ಣನಿಗೆ ಆಂಡ ಈ ಮೆಟ್ಟು ಮೇರೆ ಇಂಚ ಪನ್ಪಿನಿ ಆ ಮೆಟ್ಟು ಆರು ಅಂಚ ಪನ್ಪಿನಿ ಪಾಡು ದಾಲ ಹಾಪುಜಿ ಪಾಡು ಪನ್ಪೇರಿ ಅಣಪಿದೆ ಔಟ್ ಸೈಡ್ ಪೋರ್ನಾಗ ಟಿ ಶರ್ಟ್ ಪೂರ ಪಾಡುಜಿ ರೀಲ್ಸ್ ಏತಾಂಡು ವಿಸಿಲ್ ರಟ್ಟಕ್ಕೆ ನಾಲಾಂಡು ಮೇ ಎನ್ಮ ವಿಸಿಲ್ ಅವಡಿ ನಾಲಾಂಡು ಎಂಪುಂದೆ ಏತು ವಿಸಿಲಾಂಡಿಯೇ ಅಂಚ ಯಾನ್ ಬಕ ಯಾನು ನಾನು ನನಗೆ ನಾಲ್ಲ ಅವಡು ಬಕ್ಕ ಬಂದಂಟು ಅಂಚ ಯಾನೈಕೆ ಏರ್ನಲ್ಲ ಗೆನ್ಪುಣ್ಣೆಜ್ಜಿ ನಮ್ಮ ತುಲೆ ನಮ್ಮ ಎಂಚ ಬಣ್ಣದು ನಮಗೂ ಗೊತ್ತು ನಮ್ಮ ಆತ್ಮಸಾಕ್ಷಿ ಗೊತ್ತು ನಮ್ಮ ದೇವರಿಗೆ ಗೊತ್ತು ಅಂಚದ ಯಾನು ಲೈಫ್ ಡಿಪೆಂಡ್ ಯಾನು ಪೂರೆಲ್ಲ ಎಂಕೆ ಏರು ಇನ್ಸ್ಟಾಗ್ರಾಮ್ ಪಾಪ ಲೇಡೀಸ್ ಮೆಸೇಜ್ ಮಾಡ್ತಾರೆ ಅಪ್ಪ ಪಾಪ ಕಷ್ಟಗನೆ ಪಣ್ಣದು ಬಿಂದ ಸುಪ್ಲೆ ಬಿಂದ ಸುಪ್ಲೆ ಲೈಫ್ಡು ಬತ್ತಿಲಕ್ಕೆ ಎದುರಿಸೊಂದು ಪೋಡಿ ಎದುರ್ಪಿರ ತೂಯರ ಬಲ್ಲಿ ಟೆನ್ಷನ್ ಇತ್ತಿನೇ ನರಮನಿಗೆ ಯಾನು ಯಾವ ಟೆನ್ಷನ್ ದೆತ್ತದು ಒಂಜಿ ಟೈಮ್ ಒಂದು ಮಂತಿನ ಇತ್ತದ ಆಲೇಜಿ ಬತ್ತಿಲಕ್ಕೆ ಬರ್ಪುಣು ದೇವರು ನಮಗೆ ಬತ್ತಿನೇನು ನಮ್ಮ ಎದುರು ಮಂತೊಂದೇ ಪೋಡು ಫೇಸ್ ಮಂತೊಂದೇ ಪೋಡು ಗೊತ್ತಾ ನಾವೇನು ಪುರ ಒಂದು ಮಂತು ನಾ ಪೂಜಿ ಐಕ್ಯಾನ್ ಪ್ರತಿವೇರೆಗಳ ನಾವೇನೇ ಸಜೆಸ್ಟ್ ಮಂತುನು ನಿಕ್ಳು ಟೆನ್ಷನ್ ಒಂದು ಪಂಡದು ಒಂದು ಮನ್ಪೂಜಿ ಐಕ್ ಸೊಲ್ಯೂಷನ್ ಕೊಡ್ದುಪ್ಪೇರು ಇಲ್ಲಡು ಹೋಮ್ ಬೇಸ್ಡ್ ಎತ್ತೋ ಜನ ಹೌಸ್ ವೈಫ್ನ ಉಪ್ಪೇರು ಅಕ್ಲಿಗೆ ಏತಂಡು ಏನು ಮಾಡ ಅಪಗಂಡು ಬಂದಂತು ಎತ್ತೋ ಜನ ಹೌಸ್ ವೈಫ್ನ ಉಪ್ಪೇರು ಯಾನು ಕೆಬಿತದ ಪುರ ಪನ್ನೀನಿನ ಗೊತ್ತನ ಕ್ರಾಫ್ಟ್ ಬರ್ಪುಂಡು ಕೆಲವುದ ಪುರ ಆರ್ನಮೆಂಟ್ಸ್ದ ಫ್ಯಾನ್ಸಿ ಐಟಮ್ಸ್ ಪುರ ಸ್ಟೇಷನರಿ ಪುರ ಒಪ್ಪುಂಡು ಕೆಲವುದ ಪುರ ಐಟಮ್ಸ್ ಪುರ ಕ್ರಾಫ್ಟ್ಸ್ ದೊಪ್ಪುಂಡು ಬಕ್ಕ ಪಿಕ್ಕಲ್ದ ಇಂಟ್ರೆಸ್ಟ್ ಇತ್ತಿನಕ್ಲೆ ಪಿಕ್ಕಲ್ ಮನ್ಪೊಲಿ ಬಕ್ಕ ಫುಡ್ದ ಪ್ರಾಡಕ್ಟ್ ಎಂಚಿನಲ್ಲ ನಿಕ್ಲೆಗೆ ಇಲ್ಲಡ ಖಾಲಿ ಕುಲ್ಲು ನೆಕ್ಕು ಒಂಜಿ ನಿಕ್ಲ ಕೈಟ್ ಒಂಜಿ ಪಸೆ ಹಾಪುಣತ ಕಾಸು ಬಕ್ಕ ಏರ್ನಲ ಬಗ್ಗೆ ಚಿಂತನೆ ಮನ್ಪೆರೆ ನಿಕ್ಲೆಗೆ ಪುಡ್ಸೋದು ಪೂಜಿ ಏಪಲ ಚಿಂತನೆ ಮನ್ಪೆರಲ್ಲಿ ಐತ ಬಗ್ಗೆ ಸಮರ್ಥನೆ ಮಂತದ ಲೈಫ್ಡು ಎದುರು ಪೋಂದೆ ಪುಡ ಅಪಗ ಲೈಫ್ಡು ಸಕ್ಸಸ್ ಆ ಮನುಷ್ಯ ಗೊತ್ತಾಂಡ ಏರು ಚಿಂತನೆ ಮಂತೊಂದು ಕುಲ್ಲು ಆಯಾವುಲೆ ಬೋಸ್ಕ ಏರು ಚಿಂತನೆ ಮಂತದ ಅವೇನು ಎದುರು ಮಂತು ಸಮರ್ಥನೆ ಮಂತೊಂದು ಜೀವನ ಎದುರು ಮಂತೊಂದು ಪೋಯ್ರ ಅಕುಲು ಪಾಸು ಎಂಕು ಒಂದು ಪೂರ ಲೈಫ್ಡು ಉಂಡತ್ತೆ ಎಂಕು ಪಾಠ ಕಲ್ತದ ವೈದ್ಯ ಲೈಫ್ಡು ಕಷ್ಟ ಬಂದಾಗ ಅವೇನು ಪೂರ ಫೇಸ್ ಮಂತೊಂದು ಬರ್ತದೆ ಏನು ಇನಿಕ್ ಈ ಸ್ಟೇಜ್ ಇಡುಲ್ಲೆ ಸೊ ಏನು ಪ್ರತಿವೇರಿಯಾಗಲ ಅಂಚಿನ ಅನ್ಪಿನಿ ಲೇಡೀಸ್ನಪ್ಪ ಪಾಪ ಸ್ಪೆಷಲಿ ಅದು ಹೆಂಗೆ ಕಲ್ಪ ಇನ್ಸ್ಟಾಗ್ರಾಮಲ್ಲಿ ಮೆಸೇಜ್ ಬಂದ್ಬಿಟ್ಟು ಅಂಚಿನೇ ಹೆಂಗೆ ಕೊಂಚ ಮರತು ಬೋದು ಯಾನು ಹಿಂಗೆ ನೆನಪನ ಬಂದ್ಬಿನಿ ಏರ್ ಪುರ ಎನ್ನ ಇನ್ಸ್ಟಾಗ್ರಾಮ್ ಫಾಲೋ ಕೊಡ್ತು ಜರ್ತುಲೆ ಫಾಲೋ ಕೊಡ್ದು ನಿಕ್ಲ ಮ್ಯಾನಿಫೆಸ್ಟೇಷನ್ದ ಬಗ್ಗೆ ಕೊರೇಜ್ ಮನ್ಪುಲೆ ಕ್ವಶನ್ ಮನ್ಪುಲೆ ತುಲೆ ಎನ್ನ ಡಿಸ್ಪ್ಲೇ ಅಂಜಿ ಇನ್ಸ್ಟಾಗ್ರಾಮ್ ಐ ಡಿ ಪಾಡುವೆ ಈ ಐಡಿಗೆ ಬರ್ತದೆ ನಿಕ್ಲೆಗೆ ಅಲ್ಪ ಏನಡ ಇನ್ಸ್ಟಾಗ್ರಾಮ್ ಮೆಸೇಜ್ ಬಂತದ್ದು ನಿಕ್ಲೆ ಇಂಚಿನಲ್ಲ ಕ್ವಶನ್ ಡೌಟ್ ಪುರ ಇತ್ತು ನನ್ನ ಎಂಡಕ್ಕೆ ಏನೋಲಿ ಓಕೆ ಇತ್ತೆಲ್ಲ ನೀರುಳ್ಳಿ ನೆಟ್ಟೆ ಬಿಸಲೆಡೆ ಒಂದಿಲ್ಲ ಅವು ಐಟೆ ಏನು ಬಿಸಲೆಡೆ ಫ್ರೈ ಮಾಡ್ಬೋದು ಜೋಜಿಗಳು ಬಿಸಲೆಡೆ ಅಂಚ ಉಮ್ಮತ್ತದೆ ಕರೆನ್ಸಿದ್ದೀನಿ ತೋಜೋಡು ಯಾನು ಇತ್ತೆ ನೆತ್ತ ಅಟಿಲಿದ ನಡುಟೆ ನಿಕ್ಕಲ ಪಾತೆರಲ್ಲ ಪಾತೆರ್ವೆ ಅನ್ನ ಎಂಜಿನ ಗೊತ್ತುನ ಯಾನೊಂಜಿ ಐಫೋನ್ ದೆಪ್ಪೆರ್ಲ ಒಂಜಿ ರೀಸನ್ ಉಂಡು ಒಂಜಿ ಅಂಕ ಯೂಟ್ಯೂಬ್ಗೂ ಮೇನ್ ಬೋರ್ಡ್ ಇತ್ತಿನ ಐಫೋನ್ ಅತ್ತ ಪಂಡ ಕ್ಲಾರಿಟಿ ಎಡ್ಡೆ ಒಂದು ಪಂಡದು ಬಕ್ಕೊಂಜಿ ಅಂಕ ಐಫೋನ್ ದೆಪ್ಪೆರೆ ರೀಸನ್ ದಾದ ಪನ್ನಗ ಪ್ರತಿ ಒಂಜಿ ಮನುಷ್ಯಗೆ ಒಂಜಿ ಲೈಫ್ ಇನ್ಸಲ್ಟ್ ಆದ ಕೊಡುಗೆ ಇನ್ಸಲ್ಟ್ ಆಂಡನೆ ಆ ಪ್ರೋಗ್ರೆಸ್ ಆ ಒಂದು ಮಿತಿ ಬರ್ಪೆ ಅಂಚ ಎನ್ನ ಲೈಫ್ ಆತಿನ ಒಂಜಿ ಇನ್ಸಿಡೆಂಟ್ ಪನ್ಪೆ ಯಾನ್ ಫಸ್ಟ್ ಜಿಮ್ ಪೋಂದಿದ್ದೆ ಅವ್ಲವ್ರು ತಿಪ್ಪು ಅಲ್ಲ ಹಿಂಗೆ ಕಲ್ಪನೆ ಜಿಮ್ ಪೋಂದಪ್ಪನ ಒಂಜಿ ಪರಿಚಯ ಆಪಲ್ ಬಕ್ಕ ಪರಿಚಯ ಆದ ಎನ್ನ ಬೆಸ್ಟ್ ಫ್ರೆಂಡ್ ಆಪಲ್ಲ ಗೊತ್ತಾಂಡ ಸೊ ಅಂಡೊಂಜಿ ದುಂಬು ಪುರ ಒಂಜಿ 5 ವರ್ಷ ಏತು ಆಜು ವರ್ಷ ಅಂಡತವು ಜಿಮ್ ಆಡೆಗೆ ನಮ್ಮ ಜಿಮ್ ಪೋನಿತ್ತು 4 ವರ್ಷ ಅಂಡದ 5 ವರ್ಷ ದುಂಬು ಪುರ ಕಮ್ಮಿ ರೇಟ್ದಲ್ಲ ಬರೋದಿತ್ತು ಐಫೋನ್ ಇದೇ ಏರಿಯಾ ಸ್ಯಾಮ್ಸಂಗ್ ಲತಾನೆ ಎಲ್ಲಿಯ ವೈಟ್ ಕಲರ್ಡ್ ಸೊ ಅಲ್ಡ ಅಂಡದ ಹಾಲು ಪಣ್ಣ ಬಜಿ ಸೆಲ್ಫಿಶ್ ಆ ಪುಡರ ಪನ್ಪೆ ಅನ್ನೋ ಸ್ಟೋರಿ ಅವು
ಐಕ್ಯನು ಪ್ರತಿ ಸಲ ಪನ್ಪಿನಿ ಫ್ರೆಂಡ್ಸ್ ನಾವು ನಮ್ಮನೆ ತಿನ್ನದು ನಮಗೆ ಪಿರಾಡಿ ಇಂಚದಿ ಪಿರಂದ ಐಕ್ ಪನ್ಪಿನಿ ದೇಪಂಡ ಎನ್ನ ಲೈಫ್ ದಾತಿನ ಕಹಿ ಘಟನೆ ಅಂಡ ಒಂಜಿ ಇನ್ಸಿಡೆಂಟ್ ಪನ್ಪೆ ಐಫೋನ್ ದೆಪ್ಪರೆ ರೀಸನ್ ಅಂದ್ ಪನ್ಪೇನ ಅಂಚ ಆನ್ಲುಂಡತ ಅಂಡೊಂಜಿ ಎಲ್ಲಿಯ ಒಂಜಿ ಐಫೋನ್ ಮೊಬೈಲ್ ಇಪ್ಪುಂಡು 30,000 ಪ್ರೈಸ್ ದೈಕ್ ಗೊತ್ತಾಂಡ ಅವಳು ಅಲ್ಲಿಗೆ ಆರು ದೆತ್ತದಿನ ತಲೆಗೇರ ಗಿಫ್ಟ್ ಕೊಡ್ತೀನಿ ಅಂಚೆನ ತುಲೆ ಅಕ್ಕಳೊಂಜಿ ಚರ್ಬಿ ತುಲೆ ಮುಂದೆ ಯಾನು ಎನ್ನ ಐಫೋನ್ ಕ್ಯಾಶ್ ಡೌಲ ಎನ್ನ ಸ್ವಂತ ಬೆಂತಿನ ಕಾಸನೆ ಅಂದಿದ್ದೆ ನಾನು ನಿನಗೆ ಪ್ರೌಡ್ ಫೀಲ್ ಆಗೋದು ಪನ್ನೊಂದುಲೆ ಇತ್ತೆ ಅಲ್ಲಿ ತೂ ಅಲ್ಲಿಗೆ ಈ ವಿಡಿಯೋ ಬತ್ತದು ಪೆರ್ಲೆ ಒತ್ತಾಲು ಎನ್ನ ತೂ ಒಂದು ಲುಪ್ಪದು ಸೊ ಏನು ಪನ್ಪಿನಿ ಒಂಜಿ ಮನುಷ್ಯನು ಕಜಾವ್ಲತನೆ ಉನ್ನ ಇನ್ಸಲ್ಟ್ ಮಾಡ್ತಾರೆ ಬರಲಿ ಸೊ ಯಾನ ಅಪಗ ಯಾನು ಒಂಜಿ ಎಡ್ಡೆ ಜಾಬ್ ಹಿಡಿತೆ ಅಲ್ಲಿಗೆ ಗೊತ್ತು ಎಡ್ಡೆ ಜಾಬ್ ಹಿಡಿತೆ ಅಂತ ತಂದಿತ್ತದು ಒಂಜಿ ಕಂಪೆನಿ ಇನ್ಶೂರೆನ್ಸ್ ಕಂಪೆನಿ ಡೆವಲಪ್ಮೆಂಟ್ ಆಫೀಸರ್ ಅದು ಇತ್ತೆ ಪಣ್ಣದು ಸೊ ಎನ್ನ ಅಪಗ ಇನ್ಸೆಂಟಿವ್ ಇತ್ತಲು ಅಂಚನೆ ಎನ್ನ ಸ್ಯಾಲ್ರಿ ಇಲ್ಲ 35,000 ಸ್ಯಾಲ್ರಿ ಇತ್ತು ಪಂಡಾಯ್ತಾ ಸೊ ಎನ್ನ ಅಪಗ ಮಸ್ತ್ ಹೆವಿ ಆಗಿತ್ತು ಬಾಡಿ ಅಂಚೆ ಜಿಮ್ಮಿಗೆ ಹೋಗಿದ್ದೆ ಅಲ್ಪ ಮೊನ್ನ ಗುರ್ತಾತೀನಿ ಅಂಚೆ ಮೂಲು ಎಂಕುಲು ಒಂಜಿ ಕಡೆಗೆ ಒಂಜಿ ಒಡೆಗೆ ಒಂಜಿ ಪಾರ್ಟಿ ಮನ್ಪರೆ ಪೋದುಪ್ಪ ಅಪ್ಪಗ ಮೂಲು ಆನೆ ಬೈ ಫೋರ್ಸ್ ಅದೇಂಡ ಪಂದುಪ್ಪುನು ಇಂದೆ ದೀಪ ಇರು ಎನ್ನ ಉಂಡೆಟು ಮೊಬೈಲ್ ದಿಪ್ಪುಲಿ ಫೋಟೋ ಶೋಕ್ ಬರ್ಪುಂಡು ಬಕ್ಕ ಈ ಫೋಟೋ ಹೊಡ್ದು ಎದುರ್ದ ಮೊಬೈಲ್ ಇರ್ನ ಮೊಬೈಲ್ ಕ್ಲಿಕ್ ಮಾಡ್ಕೊಳ್ಳಿ ಅಪ್ಪಗ ಐತು ಒಂಜಿ ಲೋಗೋ ಪುಣದ ಪಿರವಡ್ ಒಂಜಿ ಐಫೋನ್ದ ಲೋಗೋ ಅವು ಬರ್ಪುಂಡು ಅಪ್ಪಗ ಒಂಜಿ ಸ್ಟ್ಯಾಂಡರ್ಡ್ ಹಾಪುಂಡು ಪಂಡದ ಆಲೆ ಎಂಕ್ ಫೋರ್ಸ್ ಮಂತದೀನಿ ಎಂಕದಲ್ಲ ಏರ್ನಲ್ಲ ವಸ್ತುನ ಅವನು ಬಿಲ್ಡಪ್ ಅಂತ ನಿಂಗೆ ದುಮ್ಮುಡು ದಿನಿ ಮುಟ್ಟಲ್ಲ ಇಜ್ಜಿ ಅನ್ ಬೇತಕ್ಲ ರೈಸ್ ಅವಜಾನು ಎಂಡೆತ್ತನ ಎಸ್ ಯಾನ್ ಅವ್ನು ಮಂಪೇನೆ ಎಂಕ ಎನ್ನ ಬೆಂದಿನ ಕಾಸು ಮಂತದಿನಿ ಸೊ ಅಲ್ಲಿ ಫೋರ್ಸ್ ಮಂತದು ಇಂದೆ ಇರು ದೆಪ್ಪುಲೆ ಬೊಕ ಪಿರವಡ್ದು ಇರ್ನ ಮೊಬೈಲ್ ಹಿಡ್ದು ಇರು ಕ್ಲಿಕ್ ಮಂಪುಲೆ ಎಂದು ಪಂಡ ಐತ ಪಿರವದ ಲೋಗೋ ಬರ್ಪುಂಡು ಅಂಚೆ ದೆಪ್ಪುದುಪ್ಪೆ ಬೊಕ ಎನ್ನ ಒಂದು ಫೇಸ್ಬುಕ್ ಅಡ ಒಯ್ಟ ವಾಟ್ಸಪ್ ಅಡ ಅದನ್ನ ಸ್ಟೇಟಸ್ ಬಾಡ್ದುಪ್ಪೆ ಐತ ಅಪಗಾಲು ಎನ್ನ ಕುಡಂಜಿ ಫ್ರೆಂಡ್ ಇಡ ಕನ್ಪಿಂಗೆ ಅಲ್ಲಿ ತುಲಿ ಆ ಪುಂಜು ರೈಸ್ ಅವನ್ ತುಲಿಗೆ ಎನ್ನ ಮೊಬೈಲ್ ದೆತ್ತೊಂದಿನ ಐಫೋನ್ ದೆತ್ತೊಂದು ಆ ರೈಸ್ ಅವನ್ ತುಲಿಗೆ ಪಂಡದು ಆಕುಲ್ ಕೇಂದಿನ ಆಕುಲ್ ಎಂಡ ಬಂದಂದು ಗುರುವೇರ ಆಕುಲ್ ಅಂಚಿನ ಎಂಡ ಬಂತೇನೆ ತುಲೆ ದೀಪ ಇರಿಗೆ ಇಂಚ ಪನೊಂದಿಲ್ಲ ಅದು ಇರು ಓಡೆಗ್ಲ ಪೋನಾಗ ಪೊರ್ಲು ತಿನ್ಕೋರತ್ತ ತಿರ್ಗವರತ್ತ ತುಲೆ ಇರಿಗೆ ಇಂಚ ಪನೊಂದಿಲ್ಲ ಇರಂದು ಅಪ್ಪ ಎಂಕೇನಕ್ಕೆ ಇಜ್ಜಿ ಅಂಚ ಪಂತಿನೇ ಇಜ್ಜಿಂದು ಪನ್ನೊಂದು ಆಕುಲ್ ಪನ್ಪೇರ ಅಂಚ ಪನ್ಪೇರ ಅಂದ ಪಂಡೆ ಗೊತ್ತಾಂಡ ಸೊ ಆ ಒಂಜಿ ಇನ್ಸಲ್ಟ್ ಆ ಒಂಜಿ ಉಂದೆಟ್ಟು ಉಂಡದ ಯಾನ್ ಇನಿಕ್ ಅಲ್ಲೇಡ್ಲ ಮಲ್ಲ ನಿಕ್ಲಿಗೆ ಗೊತ್ತುಂಡು ಎಸ್ ಪ್ರೋ ಉಂಡದ 15 ಪ್ರೋ ಮ್ಯಾಕ್ಸ್ ಐಫೋನ್ ಐಕೆ ಏತ್ ಕಾಸ್ಟ್ ಉಂಡು ನಿಕ್ಲಿಗೆ ಗೊತ್ತುಂಡು ಸೊ ನಮ್ಮ ಏಪಲ್ ಉಂಡತ್ತ ಇನ್ಸಲ್ಟ್ ಅನ್ನ ಉಂಡತ್ತ ಐಡ್ಲ ಡಬಲ್ ಜಾಸ್ತಿ ರೇಟ್ ದನೆ ನಮ್ಮ ದೆಪ್ಪುಡು ಆಯ್ತಾ ಒಂದೆತ್ತ ಐಫೋನ್ ಪಂಡದು ಐದಕ್ಕೆ ದೆತ್ತದ ಕ್ಯಾಶ್ ಇದೆ ಐಕೆ ಏಪಲ್ ಉಂಡತ್ತ ನರಮ ನೀನು ಕುಚ್ಚನ ಮಂತರಲ್ಲಿ ಕುಚ್ಚನ ಮಂತ ನಾನು ಅಲ್ಪ ಪೆಟ್ಟು ಮಂದೊಂದು ಕುಲ್ಲು ನತ್ತು ನಮ್ಮ ಅಲ್ಪಡ್ದೆ ಉಂಡತ್ತ ಅಪ್ಪ ಪನ್ನಿನ ಒಂದಿನ ಪಾತ್ರೆಯನ್ನು ನಮಕ್ ಮಂಡೆಡ್ ದೀವೋಡು ಐದು ಎಟ್ಟೆನ್ಕಿನೇ ದೆಪ್ಪೋಡು ಅಂಚಿನ ನಿಖಲ ಲೈಫ್ ಇಡ್ಲಿ ಏರಾನಲ್ಲಿ ಇನ್ಸಲ್ಟ್ ಮಂದಿತ್ತು ನಾನು ಎಂಚಿನಲ್ಲಿ ಮಂದಿತ್ತು ನಾನು ಉಂಡದ ನಿಖಲ ಅಲ್ಪ ಪೆಟ್ಟು ಮಂತು ನತ್ತು ಅಕ್ಲ ಹಿಡ್ದಲ ಒಂಜಿ ಪಟ್ಟು ಮಿತ್ತದಾನೆ ನಿಖಲು ದೆಪ್ಪುಲಿ ದೆತ್ತದ ತೂಕೋಡಾಗ್ಲಿ ಗೊತ್ತಾಡ ಅಪ್ಪ ಆಗ್ಲಿ ಉಂಡದ ಮೋನಿಗೆ ಬೆಚ್ಚನಿ ತೇತಿಲ್ಲ ಗೊತ್ತಾಡ ಒಂದು ಪುರ ಎನ್ನ ಲೈಫ್ ರಾತಿನ ಐಕೆ ಅನ್ ಪ್ರತಿ ಸಲ ಪನ್ಪಿನಿ ಫ್ರೆಂಡ್ಸ್ ನಾಕು ನಮ್ಮನೆ ತಿಂದು ಪಿರವಡು ಮನ್ಪೇರ ಪನ್ಪೇತ ಐಕೆ ಅನ್ ಪನ್ಪಿನಿ ಪಂಚ ಅಕ್ಲೆ ಅಲೆಗ್ ಏರ ಒಂಜಿ ಬೇತೆ ಗಿಫ್ಟ್ ಕೊಡ್ತೀನಿ ರೈಸ್ ಅದು ಮಂತದೀನಿ ಅಂಡ ಅಲೆಗ್ ಆಲೆ ಇಂಕು ಕೋರ್ಸ್ ಮಂತದ್ದು ಇಜ್ಜಿ ಅಕ್ಕ ಈ ದೆಪ್ಪುಲೆ ಒಂದೆರಡು ದೆಪ್ಪುಲೆ ಶೋಕ್ ಬರ್ಕೊಂಡು ಪಂಡದು ಕುಡೋರಿಡ ಪನ್ನೋಡಾಂಡ ಅಪ್ಪಗ ನಮಕ್ ನಮ್ಮ ಬೆಂದಿನ ಕಾಸು ಸ್ವಂತ ಬೆಂದಿನ ಕಾಸು ನಮಕೆ ತುಂದು ಕೋಚಿ ಐಕೆ ಮನುಷ್ಯನದು 100 ಏರ್ ಎಂಚೊಪ್ಪೆರಂಡು ತಿತ್ತಿನ ಕಜಾಲ್ನ ಹೊರ ಪೆಜ್ಜರ ಬೋಡಾಪುಂಗೆ ಯೂಸ್ ಅಂಡ ಅವೇನು ಪೆಜ್ಜರ ಬೋಡಾಪುಂಗೆ ಗೊತ್ತಾಂಡ ಸೊ ಭಿಕ್ಷಾಧಿಪತಿ ಲಕ್ಷಾಧಿಪತಿ ಇರಲಿ ಅವು ಲಕ್ಷಾಧಿಪತಿ ಭಿಕ್ಷಾಧಿಪತಿ ಇರಲಿ ಅವು ಪನಿಯರ್ ಸಿಚುವೇಶನ್ ಅಂಚ ಒಂದು ಪುರ ಲೈಫ್ ಪುರ ಉಂಡದ ನಮ್ಮ ಕಲ್ತೊಂದು ಬರ್ಪಿನ ಪಾಠ ದಾದ ಮಲ್ದಿರ ಅವು ಪುರ ಅಂಚೆ ಹಿಂಗೆ ನೆನಪತ್ತು ಒಂದು ಇನ್ಸಿಡೆಂಟ್ ಅವಳ ಹಾಲು ಬೇಲೆಗೆ ಪೋಂದಿಜ್ಜ ನಾನು ಕಾಲು ನನ್ನ ಜೀವನ ನೀ ಬುದ್ಧಮಟ್ಟ ಜಪಡಾಯರ ಬರೋದಿದ್ದೀನಿ ನಾನು ಬೇಲೆಗೆ ಪೋದು ಬೈಯದ ಕೊಡ್ತದೆ ನಾನು ಜಿಮ್ಮಿಗೆ ಪೋಂದಿದ್ದೀನಿ ಅಪ್ಪಗ ಇಂಬೆ ಎನ್ನ ಮಲ್ಲ ಮಗೆ SSLC ಉಳ್ಳೆ 10th ಉಳ್ಳೆ ಅಪ್ಪಗ ಅಪ್ಪಗ ಆರೆ ಪಂಡೆ ಟ್ರೈನರೇ ಎಲ್ಲಿ ಜೋಕ್ಲಿಗೆ ಎಂಚಿನ ಹೈಟ್ ಪುಲ್ಲು ನಂಗೆ ಬಂದ ಎಂಚಿನ ಬಂದಿದ್ದೆ ಕೆಲದಕ್ಕೂ ಪಂಡೇರು SSLC ಬಂದ 15 ಏಜ್ ಪೂರ ಜಿಮ್ ಬತ್ತ ನಾಡ ಹೈಟ್ ಕುಲ್ಲು ಪಂಡೇರು ಇಮೇಲೆ ಅನ್ನೊಟ್ಟಿಗೆ ಜಿಮ್ ಬರೋದಿತ್ತೆ ಮಲ್ಲ ಮಗೆ ಅಂಚ ಅಪ್ಪಗದ ಜಿಮ್ಮಿಗೆ ಪೋಂದಿತ್ತಿನದ ಕೊಡೋರ ವಿಡಿಯೋ ಮಾಡುವೆ ನಿಕ್ಲಿ ಕುಲ್ಲಿ ಎಂಚೆತ್ತ ಅಂದ್ರೆ ಇತ್ತಂಗೆ ಜಿಮ್ಮಿಗೆ ಪೋಯರ್ನೆ ಉದಾಸೀನ ಹಾಕೊಂಡು ಪನ್ನೊಂದು ಪುರಂಗಿರ್ದಿಜ್ಜಿ ಜಿಮ್ಮುಗೋಡು ಉದಾಸೀನ ಹಾಕೊಂಡು ಪಯರ್ದ ನೆಟೇನ ಎಂಕ್ಲ ಅಲ್ಪನೆ ಉಂಡುಗೆ ಅಂಚೆ ಎಂಕ್ ಉಂದುವೆ ಹಾಕೊಂಡು
ಎಲ್ಲ ಬೇಲೆದ ಇತ್ತನ ಎಂತ ಬಣ್ಣದ ಹಾಕೊಂಡು ಟೈಮ್ ತಿಕ್ಕುಜಿ ಐಕ್ ಮೇರೆ ಎನ್ನ ಅಮ್ಮ ಬಂದು ಜಿಮ್ ಪ್ರದಾಲ ಪೂಜಿ ಕಾಲೇಜಿ ವಾಕಿಂಗ್ ಮನ್ಪಿಯ ಒಂದು ದೇಪಣ್ಣ ಎನ್ನ ಬಾಡಿ ಪೂರ ಕರೆಕ್ಟ್ ಉಂಡು ಎನ್ನ ಹೈಟ್ಗೆ ಎನ್ನ ಬಾಡಿ ಪೂರ ಕರೆಕ್ಟ್ ಉಂಡು ಖಾಲಿ ಬಂಜಿನ ಮಾತ್ರ ಈ ಮಾಸ ಆತೆ ಬಕ್ಕ ಪೂರ ಕರೆಕ್ಟ್ ಉಂಡು ಅಂಚ ಎನ್ನ ಹೈಟ್ಗೆ ದಕ್ಕ 5'4" ಹೈಟ್ ಉಂಡು ಹೈಟ್ಗೆ ದಕ್ಕ ವೆಯ್ಟ್ ಉಂಡು ದೇಪಣ್ಣ ಹೈಟ್ಗೆ ದಕ್ಕ ವೆಯ್ಟ್ ಇಜ್ಜಿನ ನಾವು ಬಕ್ಕಲ ಗಲೀಜಿ ದೋಜುಂಡು ಅಂಚ ಒಂಜಿ ನಮ್ಮ ಲೈಫ್ ಆತಿನ ಕಹಿಘಟನೆ ಉಂಡತ್ತ ಅವು ಪೂರ ನಮಕ್ ಪಾಠ ಇಜಿನ ನಮ್ಮ ಉಂಡತ್ತ ನಮ್ಮ ಮಿತ್ ಬರ್ರ ನಿಜಿ ಒಂದು ಪೂರ ದೇವರು ಬಂದ್ಪು ನಮ್ಮ ಐಕ್ಯಾನ ದೇವರಿಗೆ ಒಂದು ಥ್ಯಾಂಕ್ಸ್ ಬಂತು ಏಪಲ ದೇವರಿಗೆ ಗ್ರಾಟಿಟ್ಯೂಡ್ ಬಂತು ದೇಪಲ್ಲೆಗೆ ನಮ್ಮನ್ನು ಆರು ನಮ್ಮ ಮಿತ್ ಬರ್ರ ನೆಂಚ ಪುರ ಆಪಿನ ನಮ್ಮ ಲೈಫ್ ಗೊತ್ತಾಂಡ ಇಜಿನ ನಮ್ಮ ಲೈಫ್ ಉತ್ತರ ನಿಜಿ ಇಂಚಿನ ಪುರ ಬರ್ಪಿರತ್ತ ನಮ್ಮ ಲೈಫ್ ಅವು ಪೂರ ದೇವರು ಮನ್ಪುಂಗೆ ನಮ್ಮ ಕಂಚ ಇನ್ಸಲ್ಟ್ ಅವಡು ಪತ್ತೋಡು ಪಣ್ಣದು ದೇವರು ಮನ್ಪುಂಡು ಇಜಿನ ನಮ್ಮ ಉಂಡತ ಒಂಜಿ ಎಂಚ ಗುಯರ್ದೆಲ್ಲ ಇದೆ ಕಪ್ಪೆಲ್ಲ ಲೈಫ್ ಅಪಮಾನ ಬಂದಾಗನೇ ಕೊರಿ ಮಿತ್ ಗೋಪಿ ಐಕ್ ಕೆಲದಕ್ಕೂ ಕಮೆಂಟ್ಸ್ ಪಾಪ ಏತೋ ಸ್ಟ್ರಗಲ್ ಇಂಚ ಪಂಪೇರು ಮಸ್ತ್ ಇಂಕುಲು ಮಸ್ತ್ ಬಂಗೋಡಲ್ಲ ಮೇಡಮ್ ಅಂಚೆ ಪ್ರತಿ ಒಂಜಿ ಮನುಷ್ಯಗ್ಲ ಬಂಗ್ ಒಪ್ಪುಂಡು ಲೈಫ್ ಅವೇನು ಫೇಸ್ ಮಂತೊಂದು ಬಲ್ಲಿಗೆ ಆರಾಮೋಡು ಕಾನ್ಫಿಡೆಂಟ್ ಅದು ಫೇಸ್ ಮಂತೊಂದು ಬಲ್ಲಿಗೆ ಅಪ್ಪಗ ನಿಕ್ಲಿಗೆ ಅವು ದಾಲಜಿ ಎಷ್ಟೋ ಜನ ನಿಕ್ಲಿರ್ಲ ಕಡೆ ಉಪ್ಪೇರು ಅಷ್ಟೋಡು ಉಪ್ಪೇರು ಅಪ್ಪಗ ನಿಕ್ಲ ದಾಲ ಹತ್ತಂದೇ ಹಾಕೊಂಡು ನಿಕ್ಲಿಗೆ ಲೈಫ್ ಗೊತ್ತಾಂಡ ಸೊ ಏನು ಪ್ರತಿವರೆಗ್ಲ ಪಂಪಿನ ಹೂವೆ ನಿಕುಲು ಡಿಸಪಾಯಿಂಟ್ ಆವಚಿ ಟೆನ್ಷನ್ ಮನ್ಪೋಚಿ ಲೈಫ್ ಬತ್ತೀನಿ ಎದುರಿಸೊಂದೇ ಬಲ್ಲಿ ಬಕ ಏರು ಇನ್ಸಲ್ಟ್ ಬಂದು ಉಪ್ಪಿರುದಿಲ್ಲ ಅಕ್ಲಿಗೆ ಪೆಟ್ಟು ಮಂದು ಕುಲ್ಲು ನತ್ತು ಅಕ್ಲನ ಎದುರು ಸಾಧನೆ ಮಂತದ ಅಕ್ಲಿರ್ಲ ಒಂಜಿ ಪಟ್ಟು ಮಿತ್ತೆ ಬರಿ ಅಕ್ಲು ಒಂಜಿ ಪೆಟ್ಟು ತಿರ್ತಿತ್ತು ನಾನು ಐವತ್ತ ಮಿತ್ತೆ ದೆತ್ತದು ತೂಪಲ್ಲಿ ಅಕ್ಲಿಗೆ ಬಕೊಂಡದ ನಮ್ಮ ಉಂಡದ ಅಕ್ಲಿಗೆ ಪೆಟ್ಟು ಮನ್ಪನಿಲ್ಲ ನಮ್ಮ ಸಕ್ಸಸ್ಸೇ ಅಕ್ಲಿಗೆ ಒಂಜಿ ಕೆತ್ತನೆ ದೀಲಕ್ಕಾಗೆ ನಾನೇನು ಎನ್ನನೇನು ಓನು ಒಂಜಿ ಶಾರ್ಟ್ಸ್ ಪಡೆದಿತ್ತು ಕೂಲಿ ಅಂಚ ಎನ್ನೇ ಪಲ ಪಾತೆಲ್ಲ ನೀನು ಉದ್ದ ಡ್ಯೂರೇಷನ್ ಎನ್ನ ಬಕ ಹಿಂಗಿನ ಗೊತ್ತು ಎಡಿಟಿಂಗ್ ಕುಲ್ನಂಗಲ್ಲ ಎನ್ನ ಮೇರೇನು ಗಿಡ ಎನ್ನ ಬೈಟ್ ಓರರು ಎಡಿಟಿಂಗ್ ಮೇರ್ ಕುಲ್ದುಪ್ಪೇರಿ ಎನ್ನ ಗಂಡನಿ ಕುಲ್ದುಪ್ಪೇರಿ ಯಾರು ಗಿಡ ದೇ ಗೊತ್ತುನ ಅವೇನು ಅಂಚೆ ಬಂದು ಚಿಂದೆನಂದ ಕಟ್ಟು ಮನ್ಪು ಪಂಪಿನಿ ಯಾನ ಈಗ ಎಡಿಟಿಂಗ್ ಅನ್ನಲ್ಲ ಫುಲ್ ಯಾನ ರಿಯಲ್ ಇತ್ತಿನೇನೆ ಮನ್ಪಿನಿ ಯಾಂದಲ್ಲ ಅತ್ತನೇ ಅಂದ ಹತ್ತು ಯಾನು ಉಂದೆತ್ತ ಎನ್ನ ಲೈಫ್ ಆತಿನೇನು ಉಂಡತ ಅವು ಇನ್ಸಲ್ಟ್ ದೇನೆ ಯಾನು ನೀಯೇ ಪನ್ನಿನಿ ಅನ್ನು ಲೈಫ್ ಒಂದೊಂದು ಮ್ಯಾಟ್ರ್ ಬಂದಾಗ ಇಂಕೊಂಜಿ ನೆನಪಾದ್ರು ಹೋಂಡು ದೇಪಣ್ಣ ಈತನಟ್ಟ ನೆನಪಾದ ಇಚ್ಚಂಡು ನೆನಪಾನಾಗ ನನಗೊಂದು ಇನ್ಸಿಡೆಂಟ್ ಬಂದ್ಪೇನು ಒಂದಂತೆ ಕೊದ್ದಾಡು ಈ ತುಲಿ ಆಯ್ತಾ ಮಿತ್ತಿಡಿ ಒಂಜಿ ಮುಚ್ಚಳಲ್ಲ ತೆಗೆದು ಶೋ ಬಿಸಲಡು ಮಂದಿ ನಮ್ಮ ಕಟ್ಟೆ ಹಾಕೊಂಡು ಮಂಚ ಒಂದು ಕೊದ್ದಾಡು ಲೋ ಫ್ಲೇಮ್ ಉಂಡು ದೇಪಣ್ಣ ಜಾಸ್ತಿ ಹೈ ಫ್ಲೇಮ್ ದೀಣ್ಣದ ಟಪ್ಪ ಪುಡಾಣ ಪೂರ್ಣ ಬಿಸಲೆ ಲೋ ಫ್ಲೇಮ್ ಶೋ ಕೊದ್ದಿಯನ್ನು ಪರಿಮಳ ಬರೋಂಡು ಆರು ಶೋಕು ಬಕಲ ಒಂದು ಉಂಡತ ಹೆಚ್ಚಿನ ಪುಲು ಹಳ್ಳಿಯಲ್ಲಿ ಎಡು ಪುರ ಉಂಡತ ದುಮ್ಮನಿ ಮಂತದ ಮನದಾನಿ ದೆಪ್ಪುನು ಶೋಕ್ ಹಾಕೊಂಡು ಬಿಸಲೆಡು ಮಂತಿನ ಶೋಕ್ ಹಾಕೊಂಡು ಆಂಡು ಐತೆ ಆಲ್ರೆಡಿ ಕಾಲ್ಕಮ್ಮಿ ರಟ್ಟ ಆತೀನಿ ಬಕೊಂಜಿ ಫ್ರೆಂಡ್ಸ್ ನಿಕ್ಲೆ ಪನ್ಪಿನಿ ನಿಖಲ್ ನೋಡತ ಫ್ರೆಂಡ್ ಸರ್ಕಲ್ನ ಕುಡೋರಿಯಕ್ಕೆ ಬೇತಕ್ಲಿಗೆ ಇಂಟ್ರೊಡ್ಯೂಸ್ ಮಂತ್ ಕೊರಚಿ ಬಕ್ಕ ಅಕುಲ್ಲ ನಿಕ್ಲ ಫ್ರೆಂಡ್ಸ್ ನಕ್ಲ ಒಟ್ಟಿಗೆ ನೋಡತ ಬಕ್ಕ ನಿಕ್ಲಿಗೆ ಪಿರಾಡು ನಿಕ್ಲೇನೆ ದೂರನು ಅಂಚದು ನಿಕ್ಲು ಲೈಫ್ ಏರೆಲ್ಲ ನೋಡತ ಟ್ರಸ್ಟ್ ಮಂತದ್ದು ನಿಕ್ಲ ಫ್ರೆಂಡ್ಸ್ ಕುಡೋರಿಗೆ ಇಂಟ್ರೊಡ್ಯೂಸ್ ಮಂತ್ ಕೊರಚಿ ದೇಪಣ್ಣ ಅಕ್ಕುಲು ರಟ್ಟು ಜನ ಒಟ್ಟಿಗೆ ನೋಡತ ಬಕ್ಕ ನಿಕ್ಲೇನು ದೂರ ಶುರು ಮಂಪೇರು ಒಂದು ಎನ್ನ ಲೈಫ್ ಮಸ್ತ್ ಆತನು ಸೊ ಅಂಚೆ ನಿಕುಲ್ ಅಂತ ಎಲ್ಲಟ ಅದಕ್ಕಲೆ ನಿಕ್ಲ ಫ್ರೆಂಡ್ ಸರ್ಕಲ್ ಕುಡೋರಿಗೆ ಇಂಟ್ರೊಡ್ಯೂಸ್ ಮಂತ್ ಕೊರಚಿ ಎನ್ನ ಹೈಯೆಸ್ಟ್ ಅಂಚೆನೆ ಯಾನು ಪೂರ ಎಡ್ಡೆ ಬಣ್ಣದು ಯಾನು ಓಡಿಗ್ಲ ಪೋನ ಗೊತ್ತಿ ಪೋಪು ಜಾನು ಎನ್ನ ಫ್ರೆಂಡ್ ಸರ್ಕಲ್ ಲೇತೊಂದು ಕೊನಪಿನಿ ಬಕ್ಕ ಏನು ಅಕ್ಲೇನು ಕುಡೋರಿಗೆ ಇಂಟ್ರೊಡ್ಯೂಸ್ ಮಂತ್ ಕೊರ್ಪತ ಬಕ್ಕ ಅಕ್ಲು ಒಟ್ಟಿಗೆ ಆಯ್ಪಿನಿ ಕೂಡ ಐದು ತಕ್ಕ ನಮ್ಮನೆ ದೂರ ನಕಳನೆ ಪಂಡದು ಅಂಚಿನ ಎತ್ತೋ ಸ್ಯಾಂಪಲ್ ಇತ್ತೇನೆ ಇತ್ತೆದು ಏರ್ಲ ಫ್ರೆಂಡ್ ಸರ್ಕಲ್ ಏನು ಮನ್ಪು ಜನ ದೇಪಣ್ಣ ಪಾಪ ಐತೆ ಏರ್ಲ ಒಂಜಿ ಎಡ್ಡೆಡ್ ಪಾತಿನಲ್ಲ ನಮಕ ಎಂಕ ಆತಿನ ಕಹಿ ಘಟನೆ ತುಂಬುದು ಎನ್ನುದುಂಡತೆ ಎಂಕಿತ್ತೆ ಪಾಪ ಐತೆ ಸತ್ಯ ಸೀದೋಡು ಬತ್ತು ನನ್ನ ಏನು ಟ್ರಸ್ಟ್ ಮನ್ಪೇರು ಮಸ್ತ್ ಎಂಕ್ ಒಂದು ಹಾಪುನು ದೇಪಣ್ಣ ಎನ್ನ ಇಂಟ್ಯೂಷನ್ ಸ್ಟ್ರಾಂಗ್ ಉಪ್ಪುಂಡು ಅಂಚದು ನಮಕು ಏರ್ಲ ಸುಳ್ಳು ಪಣ್ಣಲ್ಲ ಕರೆಕ್ಟ್ ಗೊತ್ತಾಪುಂಡು ಇತ್ತೆ ಆಯ್ನ ತುಂಡಕ ಸುಳ್ಳು ಪನ್ನಕ್ಲನ್ನ ಬಾಯಿಡಿ ಬರ್ಪುನಿ ಎಸ್ ಏನು ಸುಳ್ಳು ಪಂಡೆ ಬಣ್ಣದು ಒಂದು ಪೂರ್ಣತ ನಮ್ಮ ಇಂಟ್ಯೂಷನ್ ಸ್ಟ್ರಾಂಗ್ ಇತ್ತು ನನ್ನ ಅಕ್ಲ ಬಾಯಿಡಿ ಬರ್ಪೋಂಡು
ಅಂಚ ಇತ್ತೆ ಆಯ್ನಾತಿ ಅನ್ ಫ್ರೆಂಡ್ ಸರ್ಕಲ್ ಕಮ್ಮಿ ಫ್ರೆಂಡ್ ಸರ್ಕಲ್ ಏರಿಯಾಗ ಜಾಸ್ತಿ ಇಪ್ಪು ನಕಲು ಲೈಫ್ ಉದ್ದರ ಯಾರ ಬುಟ್ಪುಜೇರು ಫ್ರೆಂಡ್ಸ್ ನಕಲು ಗೊತ್ತಾಣ ನಿಕ್ಲೇನ ಪೂರ ಬರಿ ತಿಂದ್ರೆ ಬರ್ಪೇರು ಫ್ರೆಂಡ್ಸ್ ನಕಲು ಅವೇ ತುಕ ಒಂಜಿ ನಿಕ್ಲೇನ ಎಡ್ಡೆ ಅಕಲು ಟ್ರೈ ಮಾಡ್ಕೊಡ ತುಕ ಬರ್ಪುಜೇರು ನಿಕ್ಲ ಇತ್ತನ ಪೂರ ಸರ್ಕಲೆ ಬರ್ಪೇರು ನಿಕ್ಲೇನ ಹಾಳು ಮನ್ಪೇರು ಮಸ್ತ್ ಜನ ಬರ್ಪೇರು ಅಂಡ್ ಎಡ್ಡೆನ ಉಪ್ಪುಜೇರು ಐಕ್ ಎಡ್ಡೆನ ಗುಣದ ನಿಕ್ಲ ಅಂಚಿ ನಕ್ಲೇನ ಆಯ್ನಾತ ಇಂಚೆ ಮನ್ಪ್ಲಿ ದೂರ ಮನ್ಪ್ಲಿ ಇತ್ತೆ ತೂಲೆ ಯಾನು ಎನ್ನ ಲೈಫ್ ಯಾನು ಏರಿಲ್ಲ ಫ್ರೆಂಡ್ ಸರ್ಕಲ್ ಎಂಕ ಅವಕಾಶನೇ ಯಾನು ಕೊರ್ಪುಜಾನೆ ಆಯ್ನಾತು ದೂರ ಮನ್ಪಲಿ ಒರ್ತಿತ್ತು ನಾನು ಬೆಸ್ಟ್ ಅವಾಗ ನಿಕ್ಲೇದು ನಿಕ್ಕಲನೇ ದಾದ ಆಯ್ರಂಡು ಅಚೀವ್ ಮಾಡ್ಪಿರೋಣ ಐತ ಬಗ್ಗೆ ನಿಕ್ಲೆ ಫೋಕಸ್ ಇಟ್ಟು ಒಂದು ಫ್ರೆಂಡ್ ಸರ್ಕಲ್ ಮಸ್ತ್ ಇತ್ತು ನಾಡ ಒಂದು ಜಾಲಿದಾನೇ ಇನ್ನೊಂದು ಇತ್ತು ನಾಡ ನಮಕ್ ಲೈಫ್ ದಾದ ಅಚೀವ್ಮೆಂಟ್ ಕೂಡ ಐತ ಮಂಡಿಡೆ ಪೂಜೆ ಗೊತ್ತಾಡ ಸೊ ಏತ ಕಮ್ಮಿ ಫ್ರೆಂಡ್ ಸರ್ಕಲ್ ಉಂಡು ಉಪ್ಪುಣತಲ್ಲ ಆತ ನಿಕ್ಲೆ ಗೆಡ್ಡೆ ಯಾಕಂದ್ರೆ ಫ್ರೆಂಡ್ಸ್ ನಕಲು ನಮ್ಮನೆ ಬರಿ ತಿಂದ್ರೆ ಬರ್ಪ ಕೆಲವು ಐಕು ಇದು ಯಾಂದುಲೆಗೆ ಅನ್ನ ವೃತ್ತಿ ಉಲ್ಲೇನು ಎನ್ನ ಎಂಕ್ ಪುರ್ಸದೆ ಪೂಜಿ ತುಲೆ ಎನ್ನ LIC ಅವು ಹಣ್ಣು ಉಣ್ಣು ಹಣ್ಣು ಎಡಿಟಿಂಗ್ ಹಣ್ಣು ಒಂದು ಎಟ್ಟೆ ರಿಯಲ್ ಎಸ್ಟೇಟ್ ಹಣ್ಣು ಒಂದು ಎಟ್ಟೆ ಬಿಸಿ ಹಣ್ಣು ಎಂಗ್ ಬೇತೆಕ್ಕಿನ ಬಗ್ಗೆ ಆಲೋಚನೆ ಮಂತಲ್ಲಿ ಎಂಕ್ ಇತ್ತೆ ಟೈಮ್ ಇಚ್ಚಿ ಬಿಸಿ ಪಡು ಐಕೆ ಅನ್ಮೂರನಿ ಆರ್ಟಿಕಲ್ ಅನ್ನು ಪಾಡಿ ಕಮ್ಯುನಿಟಿ ಪೋಸ್ಟ್ ಬಿಸಿ ಪಡು ಲೈಫ್ ಒಂದು ಕೆಲದಕ್ಲೆಗ ಅವೊಂಜಿ ಹ್ಯಾಬಿಟ್ ದಾದ ಗೊತ್ತುನ ನಿಕ್ಲೆಡ್ದು ಏತ್ ಅಡ್ವಾಂಟೇಜ್ ತಿಕ್ಕುಂಟುಲ ಆತದೇ ತೊಮ್ಮೆರಕಲು ಗೊತ್ತಲ್ಲ ಐಡ್ದಕ್ಕ ಕೂಡ ನಿಕ್ಲ ಫ್ರೆಂಡ್ಸ್ ನಕ್ಲೇನಿ ಗುರ್ತಮಂತು ಕೊರ್ರೆ ಬಂದ್ಪಿನ ಅಕುಲೆ ರನ್ನು ಎಂಕ ಅಕ್ಲೇನು ಗುರ್ತಮಂತು ಕೊರ್ಲ ಅಕಲ ಕಾಂಟ್ಯಾಕ್ಟ್ ನಂಬರ್ ಕೊರ್ಲ ಅಂದ ಐಡ್ದಕ್ಕ ಅಕ್ಲೆನ ನಂಬರ್ ತಿಕ್ಕಿಬೇಕ ಬಕ ಅಕುಲು ಒಂಜೆಗೆ ಬಕ ನಮ್ಮನೆ ದೂರು ಅಂಚೆ ಕೇಸ್ ಲಾತ ಎನ್ನ ಲೈಫ್ ಪೂರನ್ನ ಲೈಫ್ ಮೇರ್ ಬಂದ್ಬಿನಿ ಪೂರನ್ನ ಲೈಫ್ ಡುಕ್ನಿ ಆಂಡ ಎನ್ನ ಲೈಫ್ ಇಲ್ಲಕ ಆದುಪ್ಪ ಅಂದ್ರೆ ಸಾಧಾರಣ ಏತು ಇಂಚಿನ ಪೂರ ಸ್ಟ್ರಗಲ್ ಬೈದೆ ಅಂದ್ರೆ ಎಂಕೆ ಗೊತ್ತವು ಅಪ್ಪ ಇಜಿನಾಡ ಯಾನು ನನ್ನಲ್ಲ ಫ್ರೆಂಡ್ ಸರ್ಕಲ್ ಇತ್ತು ನಾನು ಜಾಲಿ ಜಾಲಿ ಮಾಡ್ಕೊಂಡಿತ್ತು ನಾನು ಯಾನು ಈ ಜನ್ಮಡಿ ಯಾನು ಇಲ್ಲಿಲ್ಲ ದೆಪ್ಪರೆ ಇರ್ತದ ನಾನು ಪೂರ ಬೋರಿ ತಿಂತು ಅವು ನಮಕ್ ಮ್ಯಾನಿಫೆಸ್ಟೇಷನ್ ಜರ್ನಿಗೆ ಜತ್ತಿವ ಕೊಡ್ಲತ್ತ ನಮಕ್ ಏರು ರಿಯಲ್ ಉಳ್ಳೇರು ಏರು ಫೇಕ್ ಉಳ್ಳೇರಂದು ನಮಕ್ ಯೂನಿವರ್ಸ್ ತೂಪದು ಗೊತ್ತು ಗೊತ್ತಣ್ಣ ಸೊ ನಿಕ್ಲೇಗ್ಲ ನನ್ನ ಮ್ಯಾನಿಫೆಸ್ಟೇಷನ್ ಜರ್ನಿ ಜೊತೆ ನಿಕ್ಲೇಗೂ ಗೊತ್ತಾಗ್ಲಿ ರಿಯಲ್ ಉಳ್ಳೇರು ಏರು ಫೇಕ್ ಉಳ್ಳೇರು ನಿಕಲ ಇಂಟ್ಯೂಷನ್ ಸ್ಟ್ರಾಂಗ್ ಆಪು ನೆಟ್ ಆಗು ಎಂಜಿ ಬೆನಿಫಿಟ್ ಗೊತ್ತಣ್ಣ ಬಕ ಮಿರಾಕಲ್ ಅವಂದೇ ಪೋಪು ನಿಕ್ಲೇಗ್ ಎಂಜಿ ಏಂಜಲ್ ನಂಬರ್ಸ್ ಪೂರ ನಂಬರ್ಸ್ ದಿಕ್ಕೊಡು ಅಪ್ಪಗ ಮಿರರ್ ನಂಬರ್ ಪೂರ ತೂರ್ದಿಕ್ಕೊಂಡು ಐಟಿ ಏಂಜಲ್ಸ್ ನಿಕ್ಲೇಗೆ ಮೆಸೇಜ್ ಕೊಡ್ಕೊಂಡು ಗೊತ್ತಣ್ಣ ಅವೇ ಐಟಿ ನಿಕ್ಲೇಗೆ ಎಲ್ಲ ಟಾಪ್ ಅದು ನಿಕ್ಕು ಸಾಧಾರಣ ಓಕೆ ನಾ ಕಜಿಕು ಗೊದ್ದೆಯನ್ನು ಬರ್ತಲು ಎನ್ನಂಜಿ ಮಟನ್ ಒಂಜಿ ಸಾರು ನಿಕ್ಲೆ ತುಪ್ಪದಲ್ಲಿ ಭಾರಿ ಶೋಕಾತು ಮಂತೆ ಸಾರೇ ದೀಯನ್ನ ಅಪ್ಪಗ ಕತ್ತಲಿಗೆ ಉಂಗೊಂಪಲದ ಕೋರುಟಿಗೆ ಲೆಟ್ಟೆ ಹಾಕೊಂಡು ಇತ್ತೆ ಬೈಯೊಂಜಿ ಇಂಕುಲೊಂಜಿ ಶಾರ್ಟ್ಸ್ ಒಂಜಿ ವರಸರಿ ಎನ್ನಲ್ಲ ಮೆರ್ನಲ್ಲ ಬಿಜ್ಜು ಬಲಗೆ ಎನ್ನ ಎಲ್ಲಿಯ ಮಗೆ ಜಾಸ್ತಿ ಕ್ಯಾಮರಾ ಬರ್ಪುಜಿ ಆ ಏಪಲ್ ಇತ್ತು ಶೆಕೆ ಅದು ಅಂಗಿದ ಎತ್ತದಿಪ್ಪುನು ನಿಕಲ್ ತೂದುಪ್ಪರ ಎನ್ನ ಮಲ್ಲ ಮಗನೇ ಜಾಸ್ತಿ ಬರ್ಪಿನಿಂದು ಆ ಅಂಗಿದ ಎತ್ತದಿಪ್ಪು ಇಂಬೇ ಬರ್ಪೆ ಎನ್ನ ಕ್ಯಾಮರಾಡು ಆನ ಪಾತನು ಕಮ್ಮಿ ಪಾಪಾಯಿ ಕಾಯಿ ಸೈಲೆಂಟ್ ಹುಡುಗಿ ನಿಕು ತೂದುಪ್ಪರು ರಾಯ ರಗಳಿಗಿಜ್ಜೆ ನಿಜವಾದ ಬೆಸ್ಟ್ ಅಂಚೆನೆ ಕೂಲ್ ನೇಚರ್ ಬೆಸ್ಟ್ ಅಂಚ ಅಂದುವಲ್ಲ ತುಪ್ಪ ತುಲೆ ಫ್ರೆಂಡ್ಸ್ ಫಸ್ಟ್ ಕ್ಲಾಸ್ ಎನ್ನೊಂಜಿ ಮಟನ್ದ ಸಾರು ಒಂಜಿ ರೆಡಿ ಆತನ್ ತುಲೆ ಭಾರಿ ಶೋಕ ಆತನ್ ಘಮ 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 ಪರಿಮಳ ಬರೋದುಂಡು ಭಾರಿ ಶೋಕ ಆತನು ಭಾರಿ ಶೋಕ ಆತನು ನನ್ನಂತೆ ಕೊರ್ತು ಮುಚ್ಚುದಿಕ್ಕ ಓಕೆ ಫ್ರೆಂಡ್ಸ್ ಎನ್ನೊಂಜಿ ಶೋಕ್ ಒಂಜಿ 4 ಗಂಟೆ ಅಂಡಲ್ಲ ಒಯ್ಪಾಡು ಪಣ್ಣದು ಮಸಾಲೆ ಬರ ಬಿಸಲೆಟ್ ದೀತೇನು ಅಂಚ ಎಂಡ್ ಸ್ಕ್ರೀನ್ ನನಗೆ ಮಗಿ ಉಪ್ಪಿನ ಮಲ್ಲ ಮಗಿ ಆ ಹಂಗಿದೆ ಸ್ವಲ್ಪ ಆಮೇಲೆ ಗೊಬ್ಬೊಂದಿಲ್ಲ ಅಂಚ ಓಕೆ ಫ್ರೆಂಡ್ಸ್ ಇನ್ನಿತ ವಿಡಿಯೋ ಇಷ್ಟ ಅಣ್ಣ ಒಂಜಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮದ ಪೋಚಿ ಅಂಚೆನೆ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಲ್ದರ್ತುಲೆ ಅಕ್ಲೆ ಮಾತೇರಿಲ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೇಲು ಇಂಚೆನೆ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.